ಹಾಯ್ ಹಲೋ ನಮಸ್ಕಾರ ವಿಫೋರ್ ದ ಸಮಸ್ತ ವೀಕ್ಷಕರಿಗೆ ಗಂಟೆ ನಾಲಾಂಡು ತೆಲಿಪುನ ಪೊರ್ತಾಂಡು ಈ ಒಂಜಿ ತೆಲಿಪುನ ಪೊರ್ತುಗು ಊಡಲ್ದಿಂಜಿನ ಮೋಕೆದ ಸ್ವಾಗತ ಸುಸ್ವಾಗತ ಬಂದುಲೆ ಎಲ್ಲಿಯ ವಿಷಯನು ಏಪಲ ಮಲ್ಲ ಮಲ್ಪೊಡ್ಚಿ ಒಂದು ಮಂಜಿದ ಈಶ್ವರನೂರ್ದ ಸುರೇರ್ನ ಈಶ್ಯ ಪಂತಿನಂಚಿನ ಪಾತೆರ ಎಲ್ಲಿಯ ವಿಷಯನು ಏಪಲ ಮಲ್ಲ ಮಲ್ಪೊಡ್ಚಿಂದು ಈ ಎಲ್ಲಿಯ ವಿಷಯలను ಪತ್ತೊಂದು ನಿಕ್ಲೇನು తెలిపాయರ ಎಂಕುಲು V4 ನ್ಯೂಸ್ ಚಾನೆಲ್ದ ಮುಖ್ಯನ ನಿಕಲ್ನ ಎದುರುಗು ಬರಂದುಲ್ಲ ನಿಕುಲ್ನ తెలిపలి ಎಂಕ್ಲೆನ್ಲ తెలిపాలి ನಿಕುಲು ಎಂಕ್ಲೆನ್ తెలిపాయರ ಕಾಲ್ ಮಲ್ತು ಪಾತೆರ ನಂಚಿನ ನಂಬರ್ 0824 2224040 ಅಂಚನೆ 0824 ಅಂಚನೆ ನಿಕುಲು ಈ ಕುಸೇಲ್ದ ವಿಡಿಯೋ ಇತ್ತಿನಂದ ಎಂಕ್ಲಿಗೆ ಕಡಪುಡ್ ನಂಚಿನ ನಂಬರ್ 9243306874 ನೆನಪುಂಡತೆ ಈ ನಂಬರ್ಗೆ ಪಾತಿರ್ಲಿ ಕಾಲ್ ಮಲ್ತದ ಪಾತಿರ್ಲಿ ಅಂಚನೆ ವಿಡಿಯೋ ಸೆಂಡ್ ಮಲ್ಪ್ಲೆ ಎಲ್ಲಿಯ ವಿಷಯನು ಮಲ್ಲ ಮಲ್ಪೋಚಿಂದ ಪಂದಿತ್ತೆ ಈ ಎಲ್ಲೆಲ್ಲಿಯ ವಿಷಯಲು ನಮ್ಮ ಬಿತ್ತಿಳೊಂಜಿ ನಡತೊಂದುಪ್ಪುಂಡು ನಮ್ಮ ಎದುರುಗ ಆಸುಪಾಸು ಮಾತ್ರ ನಡತೊಂದುಪ್ಪುಂಡು ಅವು ದಾದಪ್ಪ ಅನ್ಪನ್ನಾಗ ಇನಿತ್ತ ಎಲ್ಲಿಯ ವಿಷಯ ಪಂಡ ತಾರಾಯ್ದ ವಿಷಯ ಈ ತಾರ ಇತ್ತಿನಕ್ಲಿಗೆ ಕೆಲವು ರೀತಿಯ ಸಮಸ್ಯೆ ಉಪ್ಪುಂಡು ಬರಿತಿಲ್ಲದಕ್ಲನ ಓಡುಗು ಬೂರ್ದು ಓಡು ಪುಡಾಂಡಿಗೆ ಮಾಡು ದರಿಂಡಿಗೆ ಇಂಚಿಂತ ಮಾತ್ರ ಸುಮಾರು ಸಮಸ್ಯೆ ಉಪ್ಪುನಾಗ ಇನಿತ್ತ ವಿಷಯನ ದೆತ್ತೊಂದು ಎಂಕುಲು ತಾರಾಯಿ ದೆಪ್ಪುನಾರೇನು ಎಂಗ್ಲ ಸ್ಟುಡಿಯೋಗಳು ಎತ್ತೊಂದು ಬೈದ ಅರೇನು ಇಂಟರ್ವ್ಯೂ ಮಲ್ಪ ನಿಖಿಲ್ನದಾಲ ಸಮಸ್ಯೆ ಎತ್ತಂದಂಡ ನಿಖಿಲ್ನ ಎಲ್ಲಡು ತಾರಾಯಿ ದೆಪ್ಪರ್ ಎತ್ತಂದಂಡ ಎಂಕ್ಲಿಗೆ ಕಾಲ್ ಮಲ್ತು ಪಾತಿರ್ಲಿ ಬಾರಿ ಒಂಜಿ ಪುದರ್ ಪಡೆತಿನಾರು ತಾರಾಯಿ ದೆಪ್ಪುನಿಟ್ಟು ತುಳುನಾಡ ಕಲ್ಪವೃಕ್ಷ ಪನ್ಪುನ ಬಿರುದಾಂಕಿತ ತಾರಾಯಿ ತಾರಾನಾಥೀರ್ ನಮ್ಮೊಟ್ಟಿಗುಲ್ಲೇರು ಸರ್ ನಮಸ್ಕಾರ ದಾನೆ ಮತ್ತ ಕೋಟು ಮತ್ತ ಪಾಡೊಂದು ಬೈದಾರೆ ಅವು ಪಿದೈ ಪೋನಾಗ ಅಂಚೆನೆ ಪಿದೈ ಬಂದ ಅವು ಕೋಟು ಎನ್ನತ್ತು ಒಂಜಿ ಪಾಡ್ನೊಂಜಿ ಅವು ತಾರೆ ಮಿತರ್ದಿತ್ತೆ ಕೋಟೆ ನಮ್ಮೂರನೇ ಅದ ಅವು ಕುಬಾಲ್ಡ್ ಒಂಜಿ ಗಿಡಿಕಂತ ಪಾಡ್ದಿ ಓ ನಿತ್ತ ಕುಬಾಲ್ಡ್ ಗಿಡಿಕಂತ ಪಾಡ್ನೇನಿ ಕುಬೇಟ ಅವು ಗಿಡಿಕಂತ ಪಾಡ್ದಂಡೆ ಅಡ್ಡು ಹೊಟ್ಟೆ ಉಂಡು ಅವು ಬೆರಿಟ ಅವು ತೋಜ್ಜಾತೆ ಮೂಲು ಅಂತೆ ಪಾಡ ಇದ್ದೀನಿ ಎಡೆ ಒಜ್ಜೆ ಅತ್ ಎಡ್ಡ ತೋಜುಂಡು ಅಂಟಲ ಒಂಜಿ ತಾರಾಯಿ ತೆಪ್ಪುನವ್ರು ಇಂಚೆ ಪೂಜೆ ಇರತ್ತ ಒಂದು ಅಂಚೆ ಮಣ್ಣಿನ ಆತ ಇದೇ ಬಣ್ಣಗ ಒಂಜಿ ಉಪ್ಪಾಡುವನ್ ಸರಿ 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 ಅವ್ರು ನಮ್ಮ ವೀಕ್ಷಕರು ಉಪ್ಪಡಿ ಮಲ್ಲೆತ್ತಿ ಅವು ಬೆಗರ್ನಿ ಮೆಸೇಜ್ ಜೊತೆ ಒಂದು ಗಿಡಿಕೆ ನಂಕ ಸರಿ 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 ತಾರಾಯಿ ತಾರನಾಥರು ನಮ್ಮೊಟ್ಟಿಗೆ ಉಳ್ಳೇರು ವೀಕ್ಷಕರೇ ನೀಕಲ್ನದಾಲ ಪ್ರಶ್ನೆ ಎತ್ತಂಡ ಅವರಿಗೆ ಡೈರೆಕ್ಟ್ ಅದಕ್ಕೇನೋಲಿ ನಮ್ಮೊಟ್ಟಿಗೆ ಇನಿ ಇಡೀ ಕಾರ್ಯಕ್ರಮದ ಪೂರ್ತುಡ ನಮ್ಮೊಟ್ಟಿಗೆ ಉಳ್ಳೇರು ತಾರಾಯಿ ತಾರನಾಥರು ಈರು ತಾರಾಯಿ ದೆಪ್ಪರೆ ಅತನ ತಾರಾಯಿಗೆ ಸುರುಕು ಮಿತಾರದ ದೆಪ್ಪುನಾಗ ಇರು ಎಂಚ ಕಲ್ತಾರೆ ಈ ಒಂಜಿ ಪ್ರೊಫೆಷನ್ ಅನ್ನು ಚಾಯ್ಸ್ ಮಲ್ಪರೆ ಇರಿಗೆ ಕಾರಣದಾದ ಅವು ಕಾರಣದಾದ ಬಂಡ ಬಡಪತ್ತೆ ಎಲ್ಲಿ ಉಪ್ಪುನಾಗ ಓಕೆ ಕಲ್ತದೆ ಏನು ಎನ್ನ BBM ಆತನು ಓ ಕ್ವಾಲಿಫಿಕೇಶನ್ ಅಂದ್ರೆ BBM ಆತನ ಎನ್ನ BBM ಆಲ್ತದ್ಲ ಇರು ತಾರಾಗಿ ಮಿತಾರದ ಬಂಡ ದೆಪ್ಪುನ ಅಂದು BBM ಬಂಡ ಬೋಂದೆಲ್ಡು ಬಂಡ ಮಾರ್ನು ಓಲೋ ಬೋಂದೆಲ್ಡು ಬಂಡ ಮಾರ್ನು ಅಂಚ BBM ಎಲ್ಲ ಪೊಪ್ಪಲ ಬಾರಿ ಕಲ್ತಿದ್ದೀರಿ ಮೆರ್ರ BBM ಪಂಡ ಬೋಂದೆಲ್ಡು ಬೊಂಡ ಮಾರ್ನಿ ಪೊಪ್ಪಲ ಪೊಪ್ಪಲ BBM ಆರ್ಲ ಅವೇತ ಆರ್ಲ ಬೋಂದೆಲ್ಡು ಆರ್ ಬಂದರ್ಡು ಆರು ಬಂದೆರಡು ಬೊಂಡ ಮಾರ್ನು ಬಂದರ್ಡು ಅಂಚ ಬೇಲೆ ಬೇಲೆ ಇಜ್ಜಾನ್ರಿ ಪೊಪ್ಪಲ ಇಂಚನೆ ಮಿತಾರ ಅಂತೀರಿ ತಾರೆಗೆ ಪೂರ ಎಂಕಲ ಅಭ್ಯಾಸ ಮಿತ ಆರ್ ತೂ ಮಿತಾರ್ನ ತೂದು ಎಂಕಲ ಮಿತಾರ್ಗ ನಾನು ಅಂಚೆ ಯಾನ್ ಬಕ ಅವೇನು ಅಭ್ಯಾಸ ಮಂತವನ್ನಿ ಗೊತ್ತಾನು ಊರು ದಾಖಲೆಗೆ ವಂಶ ಪಾರಂಪರವಾದ ತಾರೆಗ್ ಮಿತಾರ್ನ ಪೊಪ್ಪ ಬಂಡ ಎಂಚ ಗೊತ್ತಂడి ಆರು ಇಟ್ಟೆ ತೀರ್ಬೋಯಿ ಎಂಚ ಅವು ಪೊಪ್ಪ ಬಂಡ ಒಂದು ನಿಮಿಷ ಈ ಒಂಜಿ ದುಃಖದ ಕಥೆನ ಉಂಟದು ಕಾಲರ್ ಒಂಜಿ ರೆಡಿ ಉಳ್ಳೇರು ಪಾತ್ರಿಕೆ ಹಲೋ ನಮಸ್ಕಾರ ಹಲೋ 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 ನಮಸ್ಕಾರ ಹಲೋ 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 ಪಾಪರಿ ಯಾರು ಮಹೇಶ್ ಪೂಜಾರಿ ಕುವೆಟ್ಟಿದ್ದು ಮಹೇಶಣ್ಣ ನಮಸ್ಕಾರ ನಮಸ್ತೆ ನಮಸ್ತೆ ಎಂಚಲ್ಲ ಸೌಖ್ಯ ಎಂಕುಲು ಸೌಖ್ಯ ಈರು ಕೋಡೆ ಒಂಜಿ ದಿನ ತತ್ತಾರ ಅಂದತಿ ಕಾಲ್ ಮಾಡಿತ್ತೆ ಕಾಲ್ ಕಟ್ಟಂಡೆ ಬೇಜಾರ್ ಮಲ್ತು ನೋಡ್ಚಿ ತೆಲಿಪುನ ಪೊರ್ತುಗು ಇರೆಗ್ ಕುಡರ ಸ್ವಾಗತ ಇನಿತ ದಿನದ ವಿಶೇಷ ಪಂಡ ಒಂಜಿ ಎಲ್ಲಿಯ ವಿಷಯ ಮಲ್ಲ ಮಲ್ಪೊಚ್ಚಿ ಪಂಡ ತಾರಾಯಿ ತೆಪ್ಪುನಾರೇನು ಅಕ್ಕಡಲ ಸಮಸ್ಯೆ ಉಪ್ಪುಂಡು ಎಂಗಳ ತಾರ ಎತ್ತಂದಂಡ ತಾರೆಟ್ಲ ಸಮಸ್ಯೆ ಉಪ್ಪುಂಡು ಈ ಮಾತ ಸಮಸ್ಯೆನ ದೂರ ಮಲ್ಪರೆಗೋಸ್ಕರ ಇನಿ ತುಳುನಾಡ ಕಲ್ಪವೃಕ್ಷ ಬಿರುದಾಂಕಿತ ತಾರಾಯಿ ತಾರನಾಥರೇನು ಎಂಕುಲು ಸ್ಟುಡಿಯೋಗೆ ಲೆಪ್ಪಡಾದ ಈರ್ನದಾಲ ಸಮಸ್ಯೆ ಇತ್ತು ನನಗೇನ್ಲಿ ನಮಸ್ಕಾರ ತಾರಾಯಿ ತಾರನಾಥರಿಗೆ ನಮಸ್ಕಾರ ನಮಸ್ಕಾರ ಪಲ್ಲೆನ್ನ ಸರಿ
ಎಂಕಲಲ್ಪ ಮಸ್ತ್ ಪ್ರಾಬ್ಲಮ್ ಉಂಡು ಪಂಡ ಈ ತಾರ ದೇಪುನಕುಲು ಮಸ್ತ್ ಜನ ತಿಕ್ಕುಜೇರು ಟೈಮ್ ಸರಿಯಾದ ತಿಕ್ಕುಜೇರು ಅಂಚ ಅದು ಎಂಕಲ ಊರ್ದಂಚಿಲ ಒಂಚ ಇರಂಜಿ ಇದೆಲ್ಲ ಜೈಕುಂಡಲ್ಲ ಎಂಕಲೆಗೆ ದಲ ಎಂಕುಲ್ ತಾರ ದೆಪ್ಪೊಲಿ ಎಂಚ ದೆಪ್ಪೊಲಿ ನಿಕಲ್ ದಪ್ಪ ದೆತ್ತನ ಅಪ್ಪಜಿ ನಿಕುಲ್ ದೆತ್ತಂಡ ಹೊರ ನಿಕಲೆ ತಾರಾಯ್ ತಿಕ್ಕು ಬೊಕ್ಕ ನಿಕಲೆ ತೆಂಡೆಲ್ದೆ ತಾಳ್ರ ಸುರಾಪುಡವು ನಿಕಲು ಕೈ ಮುಟ್ಟನ ಅಪ್ಪಜಿ ಅವು ತಾರಾಯ್ ದಪ್ಪುನಕಲೆ ಮುಟ್ಟೋಡ ಅವು ಪಣ್ಣ ಕುಬೇಟದ ತೂಲೆ ಎತ್ತ ಪೂಜೆಗೆ ಬಂದೆ ಒಂಜಿ ಒಂದು ಉಪ್ಪುಂಡು ಮಾತೆಗಳ ಒಂಜಿ ಜನ ಉಪ್ಪಿರತ್ತೆ ಅನ್ನೊಂದು ಮಹೇಶಣ್ಣ ಇತ್ತದ ಆದ ಗೊತ್ತುಂಡೆ ವಿಷಯದಾದ ಪಣ್ಣಗ ಐಟ್ ಮೇರೆ ದಲ ಡಬಲ್ ಗ್ರಾಜುಯೇಟ್ ಆತಿನಾರ್ ಮೇರೆ BBM ಆತನು ಅಂಚ ಅಂಚ ತಾರಾಗಿ ಮಿತಾರ್ದ ಇಪ್ಪಕ್ಕ ಅವಳು ದಾದ ಮಲ್ಪೋಡು ಪನ್ಪನ ಮಾಹಿತಿ ಮೇರಡ ಮಾತ್ರ ಉಪ್ಪು ಅವು ಪಿದಾಯ ವಿನಾಯಕನ್ನ ಯಾನ್ ಆರೋಗ್ಯ ತಾರ ದೇಪುನ ಕಲ್ಪೋಡು ಬಂದಿಲ್ಲ ಅಂಚಾದ ಇಲ್ಲ ಉಪಾಯದ ಟ್ರಿಕ್ಸ್ ಎಲ್ಲ ಕೊರುವೇರ ತಾರ ದೇಪುನ ಮಸ್ತ್ ಜನ ಕಮ್ಮಿ ಆತೇವೆ ಅವು ಕೊರ್ರೆ ಆಪು ಜವನ ಮಿತಾರ್ನಕುಲೆ ಮಿತಾರಡತೆ ಮಾತೆರ್ಲ ಮಿತಾರ್ನಕ್ಕೆ ಪೋರ್ಲಿ ಜಾತೆ ಅಂದಜಾಂಡೇರೆಗೆ ಎಂಕುಲ್ಲರ ಮಿತಾರಡು ಬಂದಿಲ್ಲ ತಾರ ಅರೆಗೊಂಜ ಆಸೆ ಉಂಡತ್ತೆ ಅರೆಗೊಂಜ ಆಸೆ ಉಂಡತ್ತೆ ಆಸೆ ಮಿತಾರ್ವೇರು ಕೈ ಕಾರ್ಬುದು ತಿರ್ತು ಊರ್ನ ಬೆರಿ ಬುಲಿಂಡ ಏರುಲ್ಲಿ ಎಲ್ಲ ಪನ್ವೇರು ಆಯ ತಾರ್ನಾತೆ ಬಗಲ್ ಟಿವಿ ಎದುರು ಬರ್ತದ ಇಂಚ ಆತನು ಅಂದು ಅಂದ ಅಂಚ ತೀರು ಮಹೇಶಣ್ಣನೊಂಜಿ ಶಿಷ್ಯ ಸ್ವೀಕಾರ ಮಾಡ್ತಂದ ಇಂಚ ಅಂಚ ಆಪು ಜನ ಶಿಷ್ಯನ್ ಪತ್ತೊಂದು ತಾರೇ ಮಿತಾರ್ರೆ ಅಪ್ಪನ ಎಂ ಬೆರಿತಿ ಕಟ್ಟೊಂದು ಮಿತಾರ ಅತ್ತೆ ವಿನಾಯಕನ್ನ ಪನ್ಲೆ ಅರೆದಲ್ಲ ಗುರುದಕ್ಷಿಣದಲ್ಲ ಕೊರಿಯಿರ್ತಾನೆ ಖಂಡಿತ ಅವ್ರಲ್ಲ ಕೊಡ್ತಾ ಈಗ ಕಲ್ಪ ಹೊಡಾತಿ ಸರಿ ಯಾರನ್ನ ಮಿತಾರ್ರೆ ಕಲ್ಪೊಡೇ ಬಂದಿತ್ತು ನಂಡ ಒಂದ್ 4 ದಿನ ಬಿಡ್ದು ಬರಡು ಯಾನ್ ಕೆಲವು ಟ್ರಿಕ್ಸ್ ಬಂದು ಕೊರ್ಪೆ ಬೊಕ್ಕ ಒಟ್ಟಾರೆ ಬೋದು ಒಯ್ತು ವಾಡ್ನತ್ತು ಕೊದುಂಬು ಮಡಲ್ ಬಂದು ಒಯ್ತು ವಾಡ್ನತ್ತು ಈಗ ಸಿಸ್ಟಮ್ ಉಂಟು ಆ ಸಿಸ್ಟಮ್ ತೂ ನಮ್ಮ ಓಕೆ ಮಹೇಶಣ್ಣ ಕಾಲ್ ಮಾಡ್ತೀನಿ ಮಸ್ತ್ ಥ್ಯಾಂಕ್ಸ್ ಕುವೈಟ್ ಹಿಡ್ದು ಅವಳು ತಾರದ ಮರಂಡಿ ಮಕ್ಕಳು ಅವಳು ಬಿತ್ತಾರ ಅವು ಅರೆಗ ಕುವೈಟ್ ಬಣ್ಣದಂಡ ಕುವೈಟ್ ವಿಷಯ ಆತ್ ಎಂಗ್ಲ ಕಾರ್ಯಕ್ರಮದ ಮಿತ್ತ ಅಭಿಮಾನ ಆತುಂಡು ಬಣ್ಣದಂಡ ಎಂಗ್ಲಿಗೆ ಎಂಚಾತನ್ ಬಣ್ಣಾಗ 6 ಕುವೈಟ್ ಹಿಡಿತಿಲಕತ್ 6 ಬೆಳ್ತಂಗಡಿ ಕುವೈಟ್ ಹಿಡಿತಿಲಕತ್ತನ್ ಅದೇ ಎಡ್ಡೆ ಪ್ರಶ್ನೆ ಆಂಡ ಪಂದು ಕೊರುಲಿಯಪ್ಪ ಪಂದು ಎಂಕಲ ನನ್ನ ಯೂನಿಯನ್ ಪೂರ ಆಂಡ ಭಂಗ ಆಪುನ ಪಂಡ್ರೆ ಆಪುಜಿ ಖಂಡಿತ ಖಂಡಿತ ತಾರಣ್ಣ ಈರ್ನ ಬಾಯ್ದಡ್ಡಾಗ ಒಂಜಿ ವಿಡಿಯೋ ಉಂಡು ಅವನೊಂಜಿ ತೂದು ಬರ್ಪ ಎಂಕಲು ಸರಿ ಪಾಠ ಶೋಕ್ ಉಂಟತೆ ಬಾಬಾ ఏ బాబా బాలానల్ల పొన్నల కానండు తీయరా తెరక్షి వాను బాలెత్తు పొన్ను బాలే మారే మల్ల బత్తి ఎంగొత్తు జే పొన్ను బాల నాన్ బాలనంది ఆన్ బాలే నవ్వు ఈత ఆన్ బాలెన్ పన్పిన్ ఎంకులిత్త పొన్ను బాలెన్ అన్పిన్ ఎంతు యా నిక్కు కాసావుడు అవు తాగుండా అయితే మిత్తి ಒಂದ್ಸಾರ ದಾಗನು ಬಾಲೆ ಆನೆ ಅತಿ ಅಭಿ ಈಗ ಒಂದ್ಸಾರ ಕೊರಿಯ ದಾಗಿ ಈ ಪತೊಂದಿ ನನ್ನ ಕಿನ್ನಿ ಬಿರಿಯಲ್ ಬಾಲೆ ಪೊನ್ನಿ ಎಸ್ ಎಸ್ ಒಂದು ಬಾಲೆನ್ ತೂನಗೆ ಏಪಲ ಒಂಚೂರು ಜಾಗ್ರತೆ ಅನ್ಕೊಡು ಎಲ್ಲಿಯ ಬಾಲೆನ್ ಮಾತ್ರ ತೂನು ಪೊಂಡ ಕೆಲವರು ಬತ್ತದ ಚಾಲೆಂಜ್ ಪಾಡ್ನ ಆಣು ಬಾಲೆ ಪೊಣ್ಣು ಬಾಲೆನ್ ಅಕ್ಲೆ ನಿಜಾದು ಒಂಚೂರು ಕುಂಟು ದೇತ ತೂಣಂದ ತೋಜುನ ಆತಲ ಅಗತ್ಯ ಜನ ಅವು ವಿಡಿಯೋ ತೂಜಾರ ಆತ ಚೋರೆ ಮನ್ ಪಡೋಂದ ಒಂಜಿ ಆಧಾರ್ ಕಾರ್ಡ್ ತೂನ ಗೊತ್ತಾಪುಜ ಬಾಲೆ ಆನ ಪೊಣ್ಣ ದಾದೆ ಪುಟ್ಟು ದಿನ ಬಾಲೆಗೆ ಓದೆಗೆ ಆಧಾರ್ ಕಾರ್ಡ್ ಮನ್ಪೆರ ಮಲ್ಯ ಮಾರ ಆತರ ಕೊಡೆಗೆ ಮನ್ಪೋಲಿ ಇತ್ತ ಆಧಾರ್ ಕಾರ್ಡ್ ಆಡುಂದ ತಂಬ ಇಂಪ್ರೆಷನ್ ಆವಡು ಮತ್ತ ರೇಖೆ ಮತ್ತ ಬಾಲೆ ಬಿರಳಿಜ್ಜಿ ಬಾಲೆಗೆ ಬಿರಳಿತ್ತು ನಂದ ಆತ ಪಕ್ಕ ರೇಖೆ ಮೂಡ್ಜವು ಪುಟ್ಟು ದಿನ ಬಾಲಿ ಒಂಜಿ ವರ್ಷ ಅಂಡಲ ಕರಿಯೊಡ್ಚ ಈರ ಆತ ಪಕ್ಕ ಆಧಾರ್ ಕಾರ್ಡ್ಗೆ ಓದ್ತಿರ್ವಿ ಇತ್ತೆ ಕಾರಣ ಈರು ಪನೊಂದಿತ್ತರು ಒಂದು ಪ್ರೊಫೆಷನ್ ಆದ ಈ ಒಂಜಿ ಫೀಲ್ಡ್ ಚಾಯ್ಸ್ ಮಲ್ಪರೆ ಅವು ಅಮ್ಮೇರು ಇಂಚೆಂಚ ಆಂಡತೆ ಐದು ಕೆಂಕ್ಲಿ ಉಪಾಯ ಜನ ಬಡಪತ್ತು ಬಂಜಿದ ಬಡಗೋಡದು ಯಾನು ಮಿತಾರ ಸುರು ಮಂತೀನಿ ಅಂಚ ಬೊಕ್ಕ ಊರು ಗೊತ್ತಾಂಡು ಊರು ಗೊತ್ತಾದ ಅಂಬೇರು ಈರು ಸುರುಕು ಈರ್ನ ಇಲ್ಲಲ್ಲಿ ಮಾತ್ರ ಮಿತಾರ ಒಂದಿತ್ತು ಅನ್ನಂದು ಇಲ್ಲಡ್ ಮಾತ್ರ ಇಲ್ಲದ 4 ತಾರೆಲಿ ಮಿತಾರ ಒಂದು ದೆತ್ತೊಂದು ಪಾಡ ಒಂತೆ ಐದಕ್ಕ ಊರು ಗೊತ್ತಾನು ಊರು ಗೊತ್ತಾಯ್ದಕ್ಕ ಊರ್ದ ಕುಲ್ಲೆತ್ತೀರು ಅಂಚ ಅವು ಇಡೀ ಊರು ಗೊತ್ತಾಂಡು ಪರ ಊರು ಗೊತ್ತಾಂಡು ಅಂಚನೆ ರಾಜ್ಯ ಅಂತಾರಾಷ್ಟ್ರೀಯ ಮಟ್ಟದ ಊರು ಐತೆ ತಾರ ಮಿತಾರ ಅಂಚ ಅಂತಾರಾಷ್ಟ್ರೀಯ ಮಟ್ಟದ ಸರಿ ಎಂಗ್ಲೊಟ್ಟಿಗೆ ಒಂಜಿ ಕಾಲರ್ ರೆಡಿ ಇಲ್ಲ ಸರಿ ಹಲೋ ಹಲೋ ನಮಸ್ಕಾರ ನಮಸ್ಕಾರ ಏರ್ ಪಾತಿರ್ನು ರೋಹಿತ್ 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 ವೆಲೆನ್ಸಿಯಾ ಅಂದ ಮೇರ್ಲ ಎಂಗ್ಲ ಪರ್ಮನೆಂಟ್ ಗಿರಾಕಿ ತಾರಣ ರೋಹಿತ್ ಯಾನ ಕಲ್ತೀನಿ ರೋಹಿತ್ ಪನ್ಲೆ ಯಾನ ಕಲ್ತೀನಿ BBM ಈರ್ಲ BBM ಏನ ಹಾ ಬೊಂಡವಾರ ಮೇಲ್ಲ ಈರ್ಲ ಬೊಂಡವಾರನೇನಾ ಯಾ ಕೇಂದ್ರ ಕಾಲೇಜ್ BBM ಕಲ್ತೀನಿ ಕೇಂದ್ರ ಕಾಲೇಜ್ BBM ಅವಳು ಬೊಂಡವಾರನೇನ ಕಲ್ಪವರ
ಗಂಟೆ ಕಾಲೇಜ್ ಉಂಟು ಸ್ವಲ್ಪ ಉಂಡಿಗೆ ಬೊಂಡ ಮಾರ್ರೆ ಏನು ಕಲ್ಪ ಅಲ್ಪ ಎಂಕಲ್ ನಾ ಗಾಜಾವು ಮೇರ್ನ BBM ಪಂಡ ಕೋಟೆಗೋಡು ಗುಂಡಂಬಂಡ ಒಂದು ಅತ್ತು ಮೇರ್ನ BBM ಪಂಡ ಬೋಂದೆಲ್ಡು ಬೊಂಡ ಮಾರ್ನು ಅನ್ನಂದು ಅವಾರ್ನ ಅಂದ್ ಈರ್ನ BBM ಪಂಡ ಯಾಕೆ ಎಂತ ಕಾಲೇಜ್ ಬಿಸ್ನೆಸ್ ಮ್ಯಾನೇಜ್ಮೆಂಟ್ ಬಿಸ್ನೆಸ್ ಮ್ಯಾನೇಜ್ಮೆಂಟ್ ಒಂಜೆ ಬೊಂಡ ದಿತ್ತದಾಯ್ಬೇಕು ಬಿಸ್ನೆಸ್ ಬೊಂಡ ತೆಚ್ಚದಾಯ್ಬೇಕು ಬಿಸ್ನೆಸ್ ಗೊತ್ತಾನೆ ಬೊಂಡ ತಾರೆಡುಪ್ನ ಬಿಸ್ನೆಸ್ ಇಜ್ಜಿ ಬೊಂಡ ದಿದ್ದಾಯ್ಬೇಕು ಬಿಸ್ನೆಸ್ ರೋಹಿತರ ಇನಿ ತಾರನ ತೆರುಲ್ಲಿರಿ ಎಂಗಳೊಟ್ಟಿಗೆ ಈರ್ನ ಇಲ್ಲಡ್ದಲ್ಲ ತಾರ ಇತ್ತಂಡ ಐಟದಲ್ಲ ಸಮಸ್ಯೆ ಇತ್ತಂಡ ಮೇಲ್ಡ ಪಾತಿರೋಲಿ ಎಂಕಲ್ ಅಜ್ಜಿನ ಇಲ್ಲಿ ಸುಮಾರು ತಾರಂಡು ಮಾರುವಾರೆ ಮಾರುವ ಬಲ ಒಂದಿನ ಅಂದ್ರೆ ಸರಿ ಅವು ತಾರ ಉಂಡತ್ತ ಖಾಲಿ ನನ್ನ ಕೊಮ್ಮೆ ಒಂದು ಮಾತ್ರ ಇರ್ತದ ಸೋಗೆ ಮಾರ ಮುಲ್ಕಿ ಬಪ್ಪನ ದುರ್ಗಮೇಶ್ವರ ಉಂಟು ಬಪ್ಪನಾಡು ದುರ್ಗಾ ಪರಮೇಶ್ವರಿ ದೇವಸ್ಥಾನನೇ ಅಲ್ಪ ಮುಲ್ಕಿಗ್ ಇರೆಗೆ ಇಂಟರ್ ಡಿಸ್ಟ್ರಿಕ್ಟ್ ಆಪು ಅಂದ ಐಕ್ ಪರ್ಮಿಟ್ ತಪ್ಪಡು ಎಕ್ಸ್ಟ್ರಾ ಐಕ್ ಅವು ಪಂಡ ಡಿಸ್ಟ್ರಿಕ್ಟ್ ಬೇತೆ ಆಪುಣತೆ ಪರ್ಮಿಟ್ ಮತ್ತೆ ಎಕ್ಸ್ಟ್ರಾ ದೆಪ್ಪಡ ಖರ್ಚು ಜಾಸ್ತಿ ಉಂಟು ಖರ್ಚು ಜಾಸ್ತಿ ಆಪುಣ ದಾದಾಲ್ ಬಂದು ರೋಯ್ತಾರೆ ಆರು ಪಾತ್ಯಾರ ಏನು ಜಿ ಅಂದ್ ಕಟ್ ಬರಡ್ ಬರಡ ಏತ್ ಖರ್ಚಾಡ್ಲ ಮಲ್ಲ ಎತ್ತು ಬರಡ್ ಒಂದು ಪನೊಂದುಲೆ ಪೋಯ್ ಅರ್ನ ಒಂಜಿ ಅಡ್ರೆಸ್ ಜೊತೆ ಒಂದಿಲೆ ಒಂದು ಸಾಂಗ್ ಬಂತೆ ಒಂಜಿ ಸಾಂಗ್ ಪನ್ಲೆ ಆರು ಮುರನಿಂಚಿ ರಡು ಮೂಜಿ ಸಾಂಗ್ ಪಂಡಿರ್ ಓ ನೀರ ಬಿಟ್ಟು ಬೆಳಗೆದ್ದು ಯಾರ ಮುಖವ ನಾನು ನೋಡಿದೆ ಅಂದಾನೋ ಅದೃಷ್ಟನೋ ಮುಂದೆ ಕುಂತಿದೆ ಕನಸಲ್ಲಿ ಬೆಳಗೆದ್ದು ಅಲ್ಲೇ ಕನಸಲ್ಲಿ ಬೇರೆ ರಾತ್ರಿ ಸರಿಗಟ್ಟು ಜೈಜೆ ರೋಹಿತನ್ನ ಈ ರಾತ್ರಿ ಸರಿಗಟ್ಟು ಜೆಪ್ಪೋಡು ಇರಗಿ ಬೆಳಗೆದ್ದು ತೂನಾಗ ಒಂಜಿ ಎಡ್ಡೆ ಮೋನೆ ತಿಕ್ಕೊಳ್ತು ಥ್ಯಾಂಕ್ ಯು ರೋಹಿತರೆ ಥ್ಯಾಂಕ್ ಯು ಕಾಲ್ ಮಸ್ತ್ ಸೊಲ್ಮೇಲು ತಾರಾಯ್ದ ಬಗ್ಗೆ ದಾಲವಂಡಿ ಜೀರು ಆರು ಬೆಳಗ್ಗೆದ್ದು ಯಾರ ಮುಖ ಪಣ್ಣ ಕಾರಿಗೆ ರೆಡ್ ಲೈನ್ ಪಣ್ಣ ಸಾರಿನ ಬೆಳಗ್ಗೆ ಲೈನ್ ಅಂಚಿಂಚ ಏಳು ನಾಯನೆ ಸರಿ ಇಜ್ಜವು ಸರಿ ಇಜ್ಜಾರ ದಿನನೇ ಸರಿ ಇಜ್ಜವು ಅರ್ಧ ದಿನನೇ ಸರಿ ಇಜ್ಜತಿ ಇತ್ತ ಈರ್ನ ಲೈಫ್ ಇಂಚಿಂತ ಮತ್ತದ ಅದನ್ನ ಕಾಂಡಲಕ್ಕದು ಎರನಾಡ ಒಂಜಿ ಮೋನೆ ತೂನಾಗ ಆನಿದಾನಿದ ಅದೊಂದು ಒಂಜಿ ಪೊಲ್ಸು ಎಂಗಲ್ ಕಾಣಲಕ್ಕದು ಒಂದು ತಾರದ ಕುಬೆ ತುಪ್ಪಿನ ಒಂಜಿ ನಿಮಿಷ ತಾರದ ಕುಬೆ ತುಪ್ಪಿನ ಬಂದಾಗ ಕಾಲರ್ ರೆಡಿ ಇಲ್ಲ ಇರ್ತು ಹಲೋ ಹಲೋ ನಮಸ್ಕಾರ ಅಂದೆ ನಮಸ್ಕಾರ ಏರ್ ಪಾತೇರ್ನು ಯಾನ್ ಪುದರ್ ಬಕ್ಕ ಅಂತಂದು ಆಜಂತ ವಿಷಯ ಇರ್ ಬಂದ್ರೆ ಪೋಂಡ ಆಜಂತ ತಾರ ವಿಷಯ ಬಿಟ್ರಲ್ಲಿ ಏರಂದು ಪಾತೇರ್ನು ಆ ನಿಕ್ಲ ನಡು ಟೆಪ್ಪುಣನೆ ದಾಯ್ತಾಗೆ ನಡುಟೆ ಉಪ್ಪುನಾರಿ ನಿಖಲ ನಡುಟೆ ಉಪ್ಪುನಾರಿಗೆ ಎಂಕ್ ಸ್ವರಕ್ಕೆನ್ನಾಗ ಈರ್ ನಡುಟು ಉಪ್ಪುನಾರ ಹತ್ತು ಈರ್ ಎದುರು ಉಪ್ಪುನಾರಿಂದ ಆಪು ಅವಳಿಗೆ ಗುರ್ತಾತ ಅಂದ್ ಪಂಡ್ರಲೇನ ಆ ಜನಕ್ಕೆ ತಾರ ಬಿಟ್ಟರು ಬಿಡುವಳು ಚೆನ್ನ ಎಂಕ ಇಲ್ಲದೊಂಜಿ ತೋಟೋಡು ರಡ್ಡ ಎಕ್ರೆ ತಾರದ ಮರ ಎತ್ತನ ಆ ಜನ ಮಿತಾರ್ದು ಮಾರ ಇಡೀ ತಾರದ ಇದ್ನು ತಿಂಗಳಿಗೆ ಹಚ್ಪ ಎನ್ಪ ತಾರ ಅಂತು ಇತ್ತೆ ಉಂಡತ್ತೆ ಒಂಜಿ ಪೂ ಸಮೇತ ಬಿಡೊಂದು ಇಜ್ಜಿಂದು ತಾರ ಪೂ ಸಮೇತ ಬಿಡೊಂದು ಈ ಜನ ಎಂಚ ಕಾರ್ದು ಇತ್ತಂದ ಅಂದು ಆನೆ ಮಠ ದಾದ ಅನ್ಪಾರ ಇರ್ನಿ ಈ ನಮ್ಮನೆ ಒಂಜಿ ಕಂಪ್ಲೇಂಟ್ ಇತ್ತಂದ ಏರ್ಲ ತಾರೆಗ್ ಮಿತಾರೆ ಬಿಡುವರೆ ಆರು ಟಕ್ರೆ ಬಂತಿನವು ಪೊಕ್ಕಡೆವು ಟಕ್ರೆ ವಾತೇರ್ ನಾವು ತಕ್ರವನ್ನ ನೆನಪಾಂಡ ಇತ್ತ ಈ ಓಡೆ ಪೋಯಿ ನೀನು ಅನ್ನ ತಾರೆಡ್ ಪೂ ಪುಟ್ಟರಿ ಎಂಚಿನ ದಾಸಾಲದ ದಯ್ಯವು ಎಂಚಿನ ಪನ್ಲೆ ಅವು ಎಂಜಿನ ದಾಸವಾಳದ ದಯ್ಯ ಬಾಕ್ರವಲ್ಲ ಜಾಗ ಆತ ಯಾನ್ ಬತ್ರನೆ ಲಾಸ್ಟ್ ಇಜ್ಜನ ಎಂಗಲ ತಾರದ ಕುಬ್ಬೆಟ್ಟಿತ್ತು ಇಜ್ಜನ ಯಾನ್ ಬರೀತಿಲ್ಲದ ಮೆತಾಂ ಪನ್ನ ಡೇಕ್ಲ ಈ ಜನ ಕಾಣಪಡ್ತೀನಿ ಆ ಜಂತ ವಾ ಬೊಬ್ಬೆ ಗೊತ್ತಿನಿ ಒಂಜಿ ತಿಂಗಳ ಆಯ್ವಕ್ಕ ಒಂಜಿ ತಿಂಗಳ ಏನಂಚ ಮಂದಿ ಪೂ ಅಕ್ಲೆ ತೆಂಡೆಲ್ ಸಮೇತ ಒಂದಿಜ್ಜಿಗೆ ಅತ್ತು ಇತ್ತ ಅರೆಗೆ ತೆಂಡೆಲ ಆಪುಜಿ ಅತ್ತು ನನ್ನ ಪೂ ಬುಡ್ ಪೂಜಿಂದ ಒಂಜಿ ತಿಂಗಳು ಬೊಕ್ಕ ಗೊತ್ತಾಯ್ನಿ ಅಂದಂದು ದಾದನ ತೆರಿ ಅಂದ ತಪ್ಪಾರ್ದು ಹೋತನು ಅವ್ನ್ ಮಾಪು ಒಂದ್ ಕೊಡಿರು ಪರಮೋಸರ ದಾಲ ಐಕೊಂಜಿ ಇತ್ತೆರ್ದ ಒಂದ್ ಪಡೋದು ತಾರದ ಮುದೆಲ್ಗೆ ಬತ್ತು ದಾಲ ತಾರದ ಮುದಲಿಗೆ ಫಲನೇ ಹೋತನತ್ತೆ ದೈತ ಅನ್ಪಣ ಯಾನೊಂಜಿ ಕೆಲಸ ಅಂತಡ್ರೆ ಈ ಎನ್ನೊಂಜಿ ಜನ ಉಂಡು ತಾರ್ನಾತೇರ್ ಬಂದು ಅರೆನೊಂಜಿ ಬೇಲೆ ಕಡಪುರ್ದು ಅಯ್ನೊಂಜಿ ಮುದೇಲ್ ಅಂದಾರ ಎನ್ನ ಒಟ್ಟಿಗೆ ಅರೆನೊಂಜಿ ಮುದೇಲ್ ಬುಡುಪದ ಅವೇನೊಂಜಿ ಸರಿ ಮನ್ಪಗ ಮುದೇಲ್ ಸರಿ ಭೋಜರೇನು ಕಡಪುಡಿ ಯಾರು ತಿಳಿಪುನಾಗ ಅಂದಾಜಿ ಆದು ಪೋತ ಹತ್ತಾರ ಆ ರೀತಿ ಹಂಚಿ ಕಾಟಿ ಬಳ್ಳದಂಚಿ ಪೋತಿರ ಪಲ್ಲಡುಲ್ಲೇರ ಅದೇ ಕಡೆಕ್ಲ ಇರ್ ಪುದರ್ ಪಂಪ್ ನಟಿಚಾರ ಆಂಡ ಇರ್ ಕಾಲ್ ಮಲ್ತು ಬಾರಿ ಶೋಕ್ ಪಾತಿರಿ ಯಾರು ಥ್ಯಾಂಕ್ ಯು ಪ್ರೋಗ್ರಾಮ್ ಸೂಪರ್ ಪ್ರವೀಣ್ ಅಂಡ್ ವಿನಾಯಕ್ ಥ್ಯಾಂಕ್ ಯು ಥ್ಯಾಂಕ್ ಯು ಬಾಯ್
ರಡ್ಡೆ ಎಕರೆದ ಜಾಗಗೆ ರಡ್ಡು ಎಕರೆದ ಜಾಗಿಡು ಎನ್ಪ ತಾರ ಉಂಡು ಎನ್ಪ ತಾರಾಯ ಎನ್ಪ ತಾರೇನ ತಾರೆ ತಾರೆ ತಾರ ಎನ್ಪ ತಾರ ಎನ್ಪ ತಾರೆ ಏತು ತಾರ ಇಪ್ಪು ಅಂದಾಜಾಪಿ ಒಂಜಿ ತಾರ ಏತು ಬರ್ಪು ಒಂಜಿ 40 ಪೂರ ತಿಕ್ಕುನೂರು ಸೀಸನ್ ಇತ್ತೆ ಅವೇ ಒಂಜಿ ಬಗ್ಗೆ ಪ್ರಶ್ನೆ ಇತ್ತೆ ಸೀಸನ್ ಒಂಜಿ ತಾರಡಿ ಏತು ತಾರ ದೆಪ್ಪೆರ ದಿಕ್ಕುನು ಒಂಜಿ ಸಾಧಾರಣ ಕರೆಕ್ಟ್ ಕೈ ಬಾಡ್ನಾಂಡ ಒಂಜಿ 40-45 ಹೊರಗು ದೊಪ್ಪೊಲಿ ಅವು ಬಂಡ ಇತ್ತೆ ದುಂಬೂರ ಬಂಗೆತ್ತುಂಡು ಇತ್ತೆದಾಯ್ತಲ್ಲ ಬಂಗೆಜ್ಜು ಅವು ಇತ್ತೆದಾದ ಬಂಡ ನಮ್ಮ ಡ್ರೋನ್ ಉಂಡು ಡ್ರೋನ್ ಎಂಕುಲು ಡ್ರೋನ್ ಉಂಡು ಕಡಪುರು ತಾರೆದ ಅವು ಕುಬೇಲ್ ಇಂಚ ಸುತ್ತು ಬರಪುಂಡು ಅಪ್ಪ ಏತ ತೆಂಡೆಲು ಉಂಡು ಏತ್ ಬೊಂಡ ಉಂಡು ಏತ್ ಬಣ್ಣಂಗ ಆಯತಂಡು ಏತ್ ತಾರ ಆಯತಂಡು ಪೂರ ಇದಕ್ಕೆ ತಾರ ಆಗ್ಬಿಡ್ತು ತಾರಾಯಿಗೆ ಖಾಲಿ ಮಾರ್ಕ್ ಮಂತ ಬರ್ಪುಂಡು ನಮ್ಮ ಪೋಪಿನ್ ಮಾರ್ಕ್ ಮಲ್ಪರ್ಲ ವ್ಯವಸ್ಥೆ ಉಂಟು ವ್ಯವಸ್ಥೆ ವೀಕ್ಷಕರೇ ಈ ನಮ್ಮನೆ ಒಂಜಿ ಅಡ್ವಾನ್ಸ್ಡ್ ಆತ ನಮ್ಮ ಇದನ್ನೇನು ಬಾರಿ ಎಲ್ಲಿಯ ವಿಷಯ ಅಂದದ ನಿತ್ತ ತಾರಣ್ಣ ಒಂಜಿ ಬಾಯ್ದಡ್ಡ ಒಂಜಿ ವಿಡಿಯೋ ಉಂಡು ವಿಡಿಯೋ ತುದರ್ ಕುಸಲ್ದ ವಿಡಿಯೋ ಎಸ್ ವಿಡಿಯೋ ಪ್ಲೇ ಮಲ್ಪುನ ಹೊರ್ತು ಪಾಪ ಯಾರೋ ಗಾಡಿ ತಳ್ಕೊಂಡು ಹೋಗ್ತಾ ಇದ್ದಾರೆ ಪೆಟ್ರೋಲ್ ಇಲ್ಲ ಅನ್ಸತ್ತೆ ಹೆಲ್ಪ್ ಮಾಡ್ಬೋದಿತ್ತು ಏನಪ್ಪ ಎಲ್ಲೋಗ್ತಿದ್ಯಾ ಹಾ ಸರ್ ಅದು ಪೆಟ್ರೋಲ್ ಖಾಲಿ ಇತ್ತು ಸರ್ ಸರ್ ಕುಡಿಯಕ್ಕೆ ನೀರಿದ್ಯಾ ಹಾ ಕೊಡ್ತೀನಿ ರೀ ಹಾ ಥ್ಯಾಂಕ್ ಯು ಸರ್ ಸಿಕ್ಕಾಪಟ್ಟೆ ದೂರ ಇದೆ ಅಲ್ವೇನ್ರಿ ಪೆಟ್ರೋಲ್ ಬಂಕು ಹೌದು ಸರ್ ತಳ್ಳೇಬೇಕು ಏನು ಮಾಡೋದು ಸರ್ ನನ್ನ ಹತ್ರ ಚೂರು ಇದೆ ಕೊಡ್ಲಾ ಪೆಟ್ರೋಲು ಸರ್ ಇದೆಯಾ ಸರ್ ಸರ್ ಬಡವರ ಪಾಲಿಗೆ ದೇವ್ರು ಬಂದಂಗೆ ಬಂದ್ರಿ ಸರ್ ದೇವ್ರು ಚೆನ್ನಾಗಿಟ್ಟಿರ್ಲಿ ಸರ್ ಕಾಲ ಬದಲಾಗಿದೆ ಸರ್ ಈಗಿನ ಕಾಲದ ನಿಮ್ಮಂಥವ್ರು ಇದ್ದೀರಲ್ಲ ತಗೊಳ್ಳಿ ಸರ್ ಥ್ಯಾಂಕ್ಸ್ ಹಾ ಓಕೆ ಓಕೆ ಸರ್ ಸ್ಟಾರ್ಟ್ ಆಯ್ತು ಸರ್ ಸರಿ ಸರಿ ಓಕೆ ಓಕೆ ಬಾಯ್ ಥ್ಯಾಂಕ್ಸ್ ಸರ್ ತುಂಬ ಉಪಕಾರ ಆಯ್ತು ಈ ಸಹಾಯ ಮಾಡೋದ್ರಲ್ಲಿ ಎಷ್ಟೊಂದು ಖುಷಿ ಇದೆ ಮನೆಯಿಂದ ಹಲೋ ಹೇಳೋ ಬ್ರೋ ಮನೆ ಹೊರಗೆ ನಿಲ್ಸಿದ ಸ್ಕೂಟರ್ನ ಯಾರೊಬ್ಬ ಬಂದು ಕತ್ಕೊಂಡು ಹೋದ ಏನೋ ಹೇಳ್ತಾ ಇದ್ಯಾ ಯಾರೋ ಹೆಂಗಿದ್ನವ್ ನೋಡಕ್ಕೆ ಸ್ವಲ್ಪ ಗಡ್ಡ ಬಿಟ್ಟಿದ್ದ ಬ್ಲೂ ಕಲರ್ ಶರ್ಟ್ ಬ್ಲೂ ಕಲರ್ ಚಡ್ಡಿ ಹಾಕಿದ್ದ ಮತ್ತೆ ಗಾಡಿಯಲ್ಲಿ ತುಂಬಾ ದೂರ ಹೋಗಿರ್ಲಿಕ್ಕಿಲ್ಲ ಯಾಕಂದ್ರೆ ಗಾಡಿಯಲ್ಲಿ ಪೆಟ್ರೋಲ್ ಕಡಿಮೆ ಇತ್ತು ಚಡ್ಡಿ ಗಡ್ಡ ಬಾರಿ ಒಂಜಿ ಪೊರ್ಲ ಕಟ್ಟದ ವಿಡಿಯೋ ಇತ್ತೆ ಗುರುತಾರ್ಥ ಇಜ್ಜಂದ ಏರೆಗ್ಲ ಉಪಕಾರ ಮಲ್ಪರ ಬಂಪನೆ ಕೊಂಜಿ ಮಂತಿನೆಗೆ ತೂಲಿ ಅವು ಅಕ್ಲನೇ ಬೈಕ್ ಏರ್ನ ಕಂಡದ್ದು ಅಂದ್ ಆ ಕಾರ್ಡ್ ಬತ್ತಿನಾರನ ಸ್ಕೂಟರ್ ಅವೇನು ಕಂಡದು ಪೋಯ್ನಿ ಕಂಡದು ಪೋನ ಪೆಟ್ರೋಲ್ ಇಜ್ಜಿ ಪೆಟ್ರೋಲ್ ಮೇರೆ ಕೊರ್ಪಿಲ್ಲ ಐಟ್ ಕಲ್ವೇರ್ ಕಾರ್ ದಾರ ಸ್ಕೂಟರ್ ದೈ ಸ್ಕೂಟರ್ ಕಂಡಿದ್ದೀನಿ ಸ್ಕೂಟರ್ ಕಂಡದೀನಿ ಸರಿ ಒಂಜಿ ಕಾಲರ್ ರೇಡಿಯೋಲಿ ಇರ್ತಾರೆ ಸರಿ ಸರಿ ಪಾತೆ ಹಲೋ ನಮಸ್ಕಾರ ಏರ್ ಪಾತೇರ್ನು ಬಜ್ಪೇಡ್ದು ಸುರೇಶ್ ಸುಂಕದ ಗಟ್ಟೆ ಸರಿ ಸರಿ ಪಲ್ಲೆ ಇನಿ ಎಂಗಳೊಟ್ಟಿಗೆ ವಿಶೇಷ ಅತಿಥಿ ಅದು ತಾರಾಯ್ ತಾರ ತೆರಲೇರು ಅಂದ ಈರ್ನ ಇಲ್ಲಲ್ಲ ಏತು ತಾರೆ ಉಂಡು ದೆಪ್ಪರೆ ಮಿನಿ ಉಂಡಾ ಸರಿ ಸರಿ ಈರೆ ಪಾತಿರ್ಲಿ ಪಾತಿರ್ಲಿ ಪಲ್ಲೆ ಏತು ತಾರೆ ಉಂಡು ಅದು ಏತ ತಾರೆ ಉಂಡು ಏತು ಏತ ಎತ್ತರದವು ಅಂದಾಜಿ ಎತ್ತರ ಉಂಡು ತಾರ ಲೆಕ್ಕನ ಅದು ಮರ ಲೆಕ್ಕನ ಇಂಚ ನಿಕುಲು ಅತ್ತ ಎಂಕಲ ಆ ಸುಂಕದ ಗಟ್ಟೆ ಅಂಡ ಎಂಕಲ್ ಒಂಜಿ ತಾರೆಗೆ 100 ರೂಪಾಯಿ ಅಂದ್ ಅವು ಎಂಚ ಒಂಜೆಟ್ ಮಿತಾರಿ ಬೊಕ್ಕ ಏತು ತಾರ ಇಲ್ಲೊಪ್ಪಾಡು ನೂದೆ ಬೊಂಡ ಇಜ್ಜಿ ಬೊಂಡಡ್ ಕಮ್ಮಿ ಇಜ್ಜಿ ಅಣ್ಣ ಬೊಂಡಡ್ ದಾಲ್ ತಿಕ್ಕು ಜಂಗ್ಲಿ ನೀರು ಮಾತ್ರ ತಿಕ್ಕು ನೈಟ್
ಅದೇ ಒಂದೊಂದು ಕಮ್ಮಿ ಅನ್ಕೊಳ್ಳೋದ ಇಂట్లో ತಾರಿಗೆ ಬೊಂಡ ತಾರಾಯಿ ಜಾಸ್ತಿ ಇತ್ತು ಬಂಗತೆ ಸುರೇಶಣ್ಣ ಬೊಂಡ ತೆತ್ತುನಂಡ ತೀರ್ತು ಬುಡ್ನಾಗ ಅವು ದರಿಯುಜ ಅಂದಪ್ಪ ಅವನ್ ಮಿತ್ತು ಒಂದು ಬರ್ತಿಲ್ಲ ನೂದಿಗ ಮಿತ್ತು ಎಂಕಲು ಅವಳು ಮಿತ್ತು పోయి ಕೂಡಲೇ ನೂದು ಎಂಗಳ ಚಾಲ ನೂದೆ ಮಿತ್ತಾರ್ನ ನೂದು ಅಪಗಂಡ ಆ ತಾರಿಗೆ ಜಂಪ್ ಅಂತ ಅವ್ರಿಗೆ ಓ ತಾರೆ ತಾರೆ ಇತ್ತೆ ಇರೆಗು ಒಂಜಿ ತಾರೆಗೆ 100 ರೂಪಾಯಿ ಒಂಜೆಟ್ ಮಾತ್ರ ಮಿತ್ತಾರ್ಲೆ ಬೊಕ್ಕೊಂಜಿಗೆ ಜಂಪ್ ಮಲ್ಪ್ಲೇಂದು ಜಂಪ್ ಮಂದಿನಕ್ಕೆ ಇರ್ನೋದು ಆವಾಗ ಎಲ್ಲ ಜಂಪ್ ಮಂದಿನಕ್ಕೆ ಇರ್ನೋದು ಇತ್ತ ಈರೆ ಬಲ್ಲೆ ಜಪ್ತಂಡಾವ ಮಿತ್ತಾರ್ಂಡಾವ ಜಂಪ್ ಮಂದಿನ ಕಮ್ಮಿ ಆಗ ಜಂಪ್ ಮಲ್ತನ ಕಮ್ಮಿ ಆവുന്ന ಜಂಪ್ ಮಂದಿನ ಇರ್ನೋದು ಜಂಪ್ ಒಂಜಿ ನೂದು ಮಿತಾರ್ನೇಕ್ ಇರ್ನೂದು ಜಂಪ್ ಅಂತಿನೇಕ್ ಐವಡು ಪೊರೆ ಸುಜ್ಜಿ ಅನ್ನ ಐವಡು ಲಾಗೆ ರಾಪು ಜನ್ನ ಐವಡು ಮಿತಾರೋಳಿ ಲಾಗೆ ರಾಪು ಐವಡು ಮಿತಾರೋಳಿ ಆತೆ ಲಾಗೆ ರಾಪು ಜನ್ನ ಈರೊಂಜಿ ಕೆಲಸ ಅಂಪುಲೆ ಈರ್ ಕಲ್ಡಾಕ ತಲ್ಪುಲೆ ಮಗ ದಾಲ ಐಕ ಉಪಾಯ ಅಜ್ಜಿ ಕಲ್ಡಾಕ ತಲ್ಪುಲೆ ತೆಂಡೆಲ್ ಜಾಗ್ರತೆ ಅನ್ಪುಲೆ ಆತೆ ಆತ ಮಿತ್ತಿಗೆ ತೋಜುಜಿ ಇಂದು ಪನ್ನೊಂದುಲೆ ಕಲ್ಡಾಕ್ಯಾರ್ನ ಅಪ್ಪ ಯಾನೆ ಯಾನೆ ಮಿತಾರೋಡ ಹಾಕೊಂಡು ಇರೇ ತೋಜಿನ ದಾಲ ಅಂಬರ ಆಗುದು ತೂಕ ತಾರ ಎಡ್ಡೆತ್ತನ ಕಮ್ಮಿ ಅನ್ಪು ಕಣ್ಣ ತಾರ ಎಡ್ಡೆತ್ತನ ಕಮ್ಮಿ ಅನ್ಪು ಬೊಕ್ಕ ತಾರ ಕೆಲವು ಬಂಗಾಪುನ ಮಿತಾರ ಪಂಡ ಜಾರುಂಡು ಅಂದಂದು ಅಂಚಪುರಪ್ಪುಂಡು ಎಂಗಳು ತಾರೆ ಸುರೇಶಣ್ಣ ಆರ್ನ ಅಕೌಂಟ್ ನಂಬರ್ ಕಡಪುಡು ಈರೊಂಜಿ ಅಡ್ವಾನ್ಸ್ ಪಾರ್ದು ಬಿಡ್ಲಿ ಬೊಕ್ಕನ ಅರೆ ಈರ್ ಮಿತಾರ್ ದಾಯ ಬೊಕ್ಕನೆ ಕಾಸು ಕೊಡ್ತೀನಿ ಯಾನ ಜಾಗ ಪೋಪಿನ ಚಾರ್ಜ್ ಬಾಡಿಜಿ ಪೊಟ್ಟದ ಮತ್ತೆ ಲೆಕ್ಕ ಅರೆಗೆ ತಾರದ ಲೆಕ್ಕ ತಾರ ಇದ ಲೆಕ್ಕ ತಾರ ಏತ್ಲ ಹೋಯ್ತು ಬಾಡು ಎಂಕ ತಾರದ ಲೆಕ್ಕ ಕೊರ್ನಾಂಡು ಅಂದ್ ದಯಪಂಡ ಎಂಕನ ಇತ್ತ ಯೂನಿಯನ್ ಆಪಿನೆಟ್ ಉಂಡು ಅಕಲೊಂಜಿ ರೇಟ್ ಫಿಕ್ಸ್ ಮಂತಿ ಬೊಕ್ಕ ನಾನು ಏರ್ ಕಮ್ಮಿ ಮನ್ಪರ ಬಂಡಲ ಒಮ್ಮೆ ಅಂಪರ ಆಪಿ ಎಂಚ ಇರ್ಕೇನೊಂದಿಜಿ ಒಂಜಿ ತಾರೆಗೆ 100 ರೂಪಾಯಿ ಕೊರ್ನಂದಾಂಡ ಅವು ಏತ್ ಬಾಂಡಲ್ಲ ಪನ್ನಗ ಕೆಲವು ಜಾಸ್ತಿ ತಿಕ್ಕುಣತೆ ಐಕದಾದ ಒಂಜೆಟ್ಟು ಮೂಜಿ ಬಾರು ಬೊಕ್ಕೊಂಜಿ ಕೆಲವು ಜಾಸ್ತಿ ತಿಕ್ಕುಣತೆ ಅತ್ತ ಕಮ್ಮಿ ಮನ್ಪುಗ ಯಾನ್ ಅಡೆ ಬರ್ಪೆ ಬತ್ತದ ಯಾನ್ ಇಂಚೆ ಇಂಚೆ ಪಂದು ಕೊರ್ಪೆ ಈರೆ ಮಿತಾರ್ಲಿ ಈರೆ ದೊಪ್ಪುಲೆ ಹೆಂಗ್ ಬತ್ತಿನ ಚಾರ್ಜ್ ಕೊರ್ಲೆ ಯಾವ ಎಸ್ ಎಸ್ ಬಾರಿ ಖುಷಿ ಅಂಡ್ ಸುರೇಶ್ ಅಣ್ಣ ಥ್ಯಾಂಕ್ ಯು ಕಾಲ್ ಮಾಡ್ತೀನಿ ಆರ ತಾರೆ ಇರ್ದೆ ಜತ್ತೊಂದುಲ್ಲೇರ ಬರ ಅಂಚನಿಕೆ ಅಂದವೆ ಅದು ಕೆಲ್ದಾಗ ತು ಚರ್ಚೆ ತುಲೆ ಫನ್ಪಿನ್ ಅತ್ ಯಾನ್ ಮಿತ್ತಾರ್ನ ಒಂಜಿ ತಾರೆ ನೂದ್ದೆತ್ತು ನಂದೆ ಅರ್ಮನ್ ಪೇರ್ ಲಾಗಿ ಇಡು ಬಂದ್ ಲಾಗಿನೇ ಇರ್ನೂದು ಇತ್ತೆ ಅಂಚಿಂತ ಪ್ರಯತ್ನ ಓಲನ ಮಲ್ತದ ಕಂಗಡ್ ಕಂಗಡ್ ತಾರೆ ಡಾಪ ತಾರೆ ಪಂಡ ಬಗ್ಗು ಜತಿ ಕಂಗಣ್ಣ ಬಗ್ಗುಂಡು ಕಂಗಡ್ದು ಕಂಗ್ ಲಾಗೆ ರಾಪುಂಡು ಕಂಗಡ್ದು ಕಂಗ್ ಲಾಗೆ ರಾಪುಂಡು ತಾರೆ ಕಂಗಗಳ ಮಿತ್ತಾರವರು ಕಂಗಗ ಮಿತ್ತಾರುವ ಎಂಕಲಿಗೆ ಭೇದ ಭಾವ ಇಜ್ಜಿ ಎಂಕಲು ಮಿತ್ತಾರ ಕಂಗಗಳ ಮಿತ್ತಾರ ಇತ ಐಕ್ ರೇಟ್ ಮತ್ತೆ ಬೇತಪುಂಡು ಕಂಗ ಬೇತೆ ಕಂಗ ತಾರೆ ಗಂಡ ಬೇತೆ ತಾರೆ ಗಿತ್ತೆ ನೂದಾಂಡ ಕಂಗಗೆ ಏನ್ ಪೊರಪೈ ಇತ್ತ ಈರ್ ಏತ್ ಸಮಯ ಅಂಡ್ ಇತ್ತ ಈ ಪ್ರೊಫೆಷನ್ ಎನ್ನ ಒಂಜಿ ಎನ್ನ ಲೆಕ್ಕೋಡ್ ಒಂಜಿ 22 23 ವರ್ಷ 23 ವರ್ಷ ಪಂಡ ಎಲ್ಲಿ ದಿಂಚೆ ತಾರೆಗೆ ಮಿತ್ತರ ಶುರು ಮಾಡ್ತಾರೆ ಎಂಚ ಒಂದು ನೀರಿನ ಬದುಕು ಈ ತಾರೆ ಸಾಂಕೋಲ್ಯ ಇತ್ತೆ ಚೇಂಜ್ ಆತಂಡು ದುಂಬು ಪೂರ ಒಂಜಿ ಇಲ್ಲಡೆ ಬತ್ತದ ಎಂಕ್ಲೆಲ್ಲ ತೊಂಪೋಡು ಅಂಚ ಐದಕ್ಕೊಂತ ಫೋನ್ ದದ ಒಂದಾಂಡು ಇತ್ತೆ ಎಂಚ ಆತನ ಎಂಕಲ ಇಂಚಿನ ಪೂಜಿನ ಫೋನ್ ಉಂಡದೆ ಐಟಿ ಎಂಕಲ ಒಂಜಿ ಆಪ್ ಬಂದ್ ಬೈದನ್ ಗೋಗೋಂಟು ಆಪ್ ಯೂಸ್ ಕಾಲರ್ ರೆಡಿ ಹಲೋ ಹಲೋ ನಮಸ್ತೆ ಸರ್ ನಮಸ್ತೆ ಏರ್ ಪಾತ್ರ ಬನ್ನಿ ಯಾನು ಕೋಡಿ ಕಲ್ಲಡ್ದು ಚಂದ್ರಾಸ್ ಪೂಜಾರಿ ಪಾತ್ರ ಕೋಡಿ ಕಲ್ಲಡ್ದು ಚಂದ್ರಾಸ್ ಪೂಜಾರಿ ಪನ್ಲೆ ಚಂದ್ರಸಣ್ಣ ಎಂಗಳೊಟ್ಟಿಗೆ ತಾರಾಯ್ ತಾರನ ತೆರುಲೇರು ಅಂದ್ ಗೊತ್ತಾಂಡು ಯಾಮ್ರ ನಂಬರ್ ಏನಿರ ಬಂದಾಗೆಲ್ಲ ಫೋನ್ ಮಾಡ್ತಿರ್ತ ಯಾರಂತ ಪಾತಿರ್ದೆ ನಂಬರ್ ಆರ್ ಬೇತೆ ಮೇರ್ ಬೇತೆ ಆರ್ ಬೇತೆ ಮೇರ್ ಬೇತೆ ನಾನೈತೆ ಮೆರಡ ಅಂತ ಪಾತಿರಂದು ಬಾತಿರ್ಲಿ ಒಂದು ತೆಲಿಕೆದ ಬೊರ್ದು ಬಯದ ಈ ಕಾರ್ಯಕ್ರಮ ಬಾರಿ ಶೋಕ್ ಬರೋದಂದು ಸರ್ ಬಾರಿ ಥ್ಯಾಂಕ್ ಯು ನಿಖಿಲಂಚಿನ ವೀಕ್ಷಕರ ಆಶೀರ್ವಾದ
ಸರಿ ಸರಿ ಖಂಡಿತ ಸರ್. ಒಂದು ನಮಸ್ಕಾರ ತಾನತಣ್ಣ. ಪಲ್ಲೆ ಪಲ್ಲೆ ಚಂದ್ರಸಣ್ಣ ಪಲ್ಲೆ ತಾರ ನೀರು ತಿಕ್ಕಿನ ಒಂಜಿ ಬಾರಿ ಮಲ್ಲ ನಸೀಬ್ ಎಂಕಲ್ನ ದಯಪಲ್ಲೆಗೆ ದೇವೇರು ವರಿಯರೇ ತಿಕ್ಕವೇರು ಒಂಜಿ ಪೊರ್ತುಡು ಈ ಲಾಕ್ಡೌನ್ ತಿಕ್ಕಿನ ಇರು ತಿಕ್ಕದಾರ ಇರು ಅಂದಿತ್ತು ಒಂತ ಬಿಸಿ ದೇವಂಡ ಇತ್ತ ಏರ್ಲ ಪೋಪುಜೇರು ಗೊತ್ತಂಡೆ ಇಂದೇ ಜನಕ್ಲ ದಾದ ಮಾತ ಸಮಸ್ಯೆ ಉಂಡು ಐಕೊಂಜಿ ಸ್ಪಂದನೆ ಕೊರಂದು ಎಂಕುಲ್ ಲೇಪುಡವ ಅಂಚಿಂತ ಜನಕ್ಲೆನೆ ಲೇಪುಡವ ಸ್ಟುಡಿಯೋ ಸರ್ ಅವೇ ದಯ ಗೊತ್ತುಂಡೆ ಎಂಕಲ್ನ ಒಂಜಿ ಸೂರಿಂಜಡು ತಾನ ಉಂಡು ಎಂಕಲ್ನ ತಾನ ಸೂರಿಂಜಡು ವರ್ಷ ಬರ ಜನವರಿ ಡೌಲಿಂಗ್ ಭೂತ ಕಾಪುನ ಅವ್ರು ಖಾಲಿ ಮೂಜೆ ತಾರೆ ಎಪ್ಪುನು ಮೂಜೆ ತಾರೆ ಅದೇ ಯಾನ್ ಅವ್ರು ಜನವರಿ ಭೂತ ಕಾಪುನೆಕ್ ನವಂಬರ್ ಶುರು ಮಲ್ಪೆ ತಾರ ಎದ್ದೆಪ್ಪನಾಗ್ಲಿ ನಾಡ್ರೆ ದಯ ಗೊತ್ತುಂಡೆ ಅಕ್ಲೇನ್ ನವಂಬರ್ ಬಕ್ಕ ಜನವರಿ ಮುಟ್ಟ ಕೊಂಚ ಆಚೆ 7 ಸಲ ಪಾಮಲ್ಪು ಒಲ್ಲರತ ಎಲ್ಲ ಉಲ್ಲರತ ಬಂದು ಉಲ್ಲೆ ಪನ್ಪೇರು ಲಾಸ್ಟ್ ಬರ್ಪುನಾನಿ ಏನ ನೀರು ಕಾಡ್ಲು ತುಂಬ ಬಂದ್ಪೇರು ತಪ್ಪವು ಅಕಡ ಕಾರ್ ಪೂಜಾ ಅಕಲ ಕಾರ್ ಉಂಡು ಅಕ್ಲು ನಮ್ಮ ಒಂದು ಈ 4 ಚಕ್ರದ ಕಾರ್ಡ್ ತೊಂಬರ ನಕಲ ಕಾರ್ ಉಂಡು ಆ ಕಾರ್ಡ್ ಬರ ಡಿಜರ್ ಒಳ್ಳೆತ್ತು ಆತ್ ಡಿಮಾಂಡ್ ಆತನು ಸರ್ ಇತ್ತ ಅಂದಂದು ಎಂಕ ಅರ್ಥ ಆಪುಂಡು ಇತ್ತೆ ಅವಲ ಇತ್ತ ಈ ಕೊರೋನಾ ಒಂದು ಪೂರ ಬತ್ತದ ಭಾರಿ ಡಿಮ್ಯಾಂಡ್ ಗೊತ್ತಂಡೆ ಕೊರೋನಾದ ವಿಷಯ ಬಿಡ್ಲಿ ಕೊರೋನಾ ಇತ್ತೆ ಬತ್ತಿ 4 ದಿನ ನೋಡಿ ಮೂರು ದಿನದ ಕಥೆ ಬಾತಿರ್ನಿಲ್ಲ ಈ ಸಲ ಇರ್ನ ಅವು ಕುಟುಂಬದ ಭೂತೋಗಾನಾಗ ತಾರ ಯಾಂದುಪ್ಪು ಆಂಡತ್ತೆ ಖಂಡಿತ ಯಾನ್ ಐಕ್ಯತೆ ಇರದ ಪಾತ್ರೆಗ ಬಂದು ಇರೇನೇ ಕನೆಕ್ಟ್ ನಮ್ಮ ಲಿಂಕ್ ಮಲ್ತ ಜೀವನ ಇರೇಗ ಬೋಡಾದು ಇರ್ನ ದೈವಲೇ ಬೋಡಾದು ಯಾನೊಂಜಿ ಈತ್ ಬಂದು ಕಮ್ಮಿ ಖಂಡಿತ ಎಂಕಲ್ ನೋಟ್ ಇರೇಗ ಎಂಕಲ್ ದೈವ ದೇವರೆಡ್ಡೆ ಮಲ್ಪಿ ಇರೆಲ್ಲ ವಿನಾಯಕನ್ನಲ್ಲ ಇಡೀ V4 ಮೀಟರ್ ಪೂರ ಟೀಮ್ ದಾಗ ಲೆಡ್ಡೆ ಮಲ್ಪಿ ಆತೆ ಪಂಡ್ರೆ ಕಾಲ್ ಮಾಡ್ತಾರೆ ಥ್ಯಾಂಕ್ ಯು ಚಂದ್ರಸಣ್ಣ ಓಕೆ ಏಪಗ್ಲ ಉಪ್ಪಾಡು ನರಮಣಿ ಪನ್ಪಿನಿ ಪಾಪ ಅರೆಗ್ ಇತ್ತೆ ದೈವ ಮನ್ಪೋಡಂಡಲ ಭೂತೋಮ ಖರ್ಚುಂಡು ತಾರೆ ದುಪ್ಪುನಗ್ಲು ಕಾರುಡು ಕೊನೋದು ಕಾಡ್ಲೆ ತಪ್ಪು ಗೊತ್ತಂಡೆ ನಮ್ಮ ಬೋಧನೆ ಸೇವೆ ನಮಗೊಂದು ಈತೊಂದು ಬೆಂದಿನೇಕ ತಿಕ್ಕನ ಅದೇ ಈರೊಂಜಿ ಎಡ್ಡೆ ಪಾತ್ರ ಪಂಡರರಿ ಇತ್ತೆ ನಮ್ಮ ಪನೊಂದಿತ್ತ ಇಂದು ಎಂಚ ಅಂದು ಸಾಧ್ಯ ಆಪ್ ದ ಮಾತ ಪನೊಂದಿತ್ತ ಆಪ್ ಬತ್ತಿ ಬೊಕ್ಕ ಅವ ಇಂಚ ಪೂಜನ ಮೊಬೈಲ್ ಉಪ್ಪುನತೆ ಐಟ್ ನಮ್ಮ ಆಪ್ ಡೌನ್ಲೋಡ್ ಗೋ ಉಂಟು ಬಂದು ಗೋ ಉಂಟು ವೀಕ್ಷಕರೇ ಒಂಜಿ ಬರೆದೆ ತೊನ್ಲಿ ಗೋ ಉಂಟು ಪನ್ಪನೊಂಜಿ ಆಪ್ ಅವು ನಮ್ಮ ಐಟ್ ಪೋದು ನಾಡ್ನ ಗೋ ಉಂಟು ನಾಡ್ನ ಬೊಕ ಐಕ್ ಬೋಡ್ತಿರ ತಿಕ್ಕೊಂದು ಉಪ್ಪುನು ಐಟ್ ಗೋ ಉಂಟು ಪೋಯಿ ಕೂಡ್ಲೆ ನಮ್ಮ ಕೇನು ನಿನ್ನ ಪುದರ್ದಾದ ಒಲ್ಪ ತಾರೆ ಒಲ್ಪ ಒಪ್ಪುಂಡು ಏತ್ ಪೀಠದ ತಾರ ಏತ್ ಹೈಟ್ ದ ತಾರ ಒಂದೇನು ಪೂರ ನಮ್ಮ ಪಿಲ್ ಮನ್ಪೋಡು 5 ಬೊಕ್ಕ ರೇಟ್ ದ ಪಾತಿಯನು ಬೊಕ್ಕ ನಿಕ್ಲೆಗ್ ಐಟೆ ಕೇಂಡು ಐಟು ನಮ್ಮ ಟೋಲ್ ಫ್ರೀ ನಂಬರ್ ಅವು ಗೊತ್ತಂಡೆ ಐಕ ಕಾಸ್ ಪೋಪುಚಿ ಅತ್ತ ಆಪ್ ಗಳ ಟೋಲ್ ಫ್ರೀ ಅವು ಬೇತೆ ಆಪ್ ಸಮಸ್ಯೆ ಬತ್ತಂದ ಟೋಲ್ ಫ್ರೀ ನಂಬರ್ ಲ ಅವರ ವೀಕ್ಷಕರಿಗೆ ಪಂದು ಬಿಡ್ಲಿ ಟೋಲ್ ಫ್ರೀ ಬಂಡೆ ಎಂಚ ಗೊತ್ತನೆ 1800 2224040 ಈ ನಂಬರ್ಗೆ ಮಂತನ ಅಲ್ಪ ಒಂಜಿ ಪೊಣ್ಣು ಒದಪ್ಪುನ ಅವು ಪೊಣ್ಣು ಬೇಲೆ ಗುಪ್ಪುನ ಅಲ್ಪ ರಾತ್ರಿ ಬಗ್ಗೆ ಅವಲೆ ಕಾಲ್ ದೆತ್ತದು ರಿಸೆಪ್ಷನ್ ನಮಕ್ ದಾಲೆಜ್ಜಿ ಆಲ ಎಂಚ ಪನ್ಪಲ ಗೊತ್ತನೆಂಕ್ ರಿಸೆಪ್ಷನ್ ಉಷಾ ಉಪ್ಪುನು ಅಂಚ ಒಂಜಿ ಪೊಣ್ಣು ಅವು ಆಲ್ ಪಂಡಿಲಕನ ಮಂತನ ಇತ್ತೆ ಆಲ್ ಸುರುಕಿ ಏನಲ್ ಸಿಯಾಲ ಬೇಕಾದರೆ ಒಂದನ್ನು ಒತ್ತಿ ಒಂದು ಒತ್ತು ಬಣ್ಣಂಗಾಯಿ ಬೇಕಾದಲ್ಲಿ 2 ಒತ್ತಿ ಬಣ್ಣಂಗಾಯಿ ಬೋಡ 2 ಒತ್ತು ತಾರಾಯಿ ಬೇಕಾದರೆ 3 ಒತ್ತಿ ತೆಂಡೆಲ್ ಏರ್ಲ ಕೇನು ಜೇರಿ ಅವನ್ ಇಂಚನೆ ಉಪ್ಪು ಇತ ಗೋಂಟು ತಾರಾಯಿ ಗಂಡ ಗೋಂಟು ಗೊರ 4 ನಂಬರ್ ಒತ್ತು ನಾನು 4 ಸರಿ ತೊಜ್ಜಾಂದ್ ಈ ನಂಬರ್ ಒಂಚೂರು ಚೇಂಜ್ ಮಾಡ್ತಿ 4 ಗೋಂಟು ತಾರಾಯಿಗೆ ಪುಜ್ಜೆ ಅಂಚ ಅತ ಎಂಕಲ ಟೋಲ್ ಫ್ರೀ ನಂಬರ್ ನಿಕಲ ಇಲ್ಲದ ನಂಬರ್ ಡತ್ತವು ಅವೇ ಎಂಕಲ ಟೋಲ್ ನಂಬರ್ ಐಟ್ 4 ಒತ್ತನ ಮಾತ್ರ ಗೋಂಟು ದಿಕ್ಕುನು 4 ಒತ್ತನ ಗೋಂಟು ಐಟ್ ನಮ್ಮ ಸಿಲೆಕ್ಟ್ ಮಂತದ ಅವು ದಾದಾಪುಂಡು ಈರೆಗ ಕುಡೊಂಜಿ ಮೆಸೇಜ್ ಬರ್ಪುಂಡು OTP ಬರ್ಪುಂಡು ಈರೆಗ OTP ಒನ್ ಟೈಮ್ ಪಾಸ್ವರ್ಡ್ ಪನ್ಪೆ ಈರ ಅವೇನ ಐಕ್ ಕಡಪುರಿ ಯಾರ್ನ ಎಲ್ಲ ಕಾಂಡ ಆಜರ ಗಂಟೆದಲ್ಲ ಇರ್ನ ಜಾಲ್ಡ್ ತಾರಾಯದಪ್ಪುನೆ ಈತು ಮಾತ್ರ ವ್ಯವಸ್ಥೆ ಉಂಡು ತಾರೆ ದಿಪ್ಪುನೆ ಚಂದ್ರಸಣ್ಣೆಲ್ಲ ಫೋನ್ ಮಲ್ತು ಬಾರಿ ಬೇಜಾರು ಪಾತ್ರ ಅಂತೀರು ತಾರೆ ದಿಪ್ಪುನ ಒಕ್ಲೆ ತಿಕ್ಕು ನನ್ನ ಇತ್ತ ಎಂಕಲ ಒಂತೆ ದಿನ ಯೂನಿಯನ್ ಆಪುನು ಈತ್ನೆಟ ಯೂನಿಯನ್ ಇಜ್ಜೆ ನನ್ನ ಇತ್ತ ಮಂತೊಂದು ಉಲ್ಲೇರು ಐದಕ್ಕೆ ಎಂಕಲ ತಾರಾಯಿ ಭವನ ಬಂದ ಒಂಜಿ ಬಿಲ್ಡಿಂಗ್ ಮನ್ಪುನೆಟುಲ್ಲ ತಾರಾಯಿ ಭವನ ಬೊಕ್ಕ ಎಂಕಲು ಒಂಜಿ ಯೂನಿಯನ್ ಮನ್ಪು ಐಟ್ ಕೆಲವು ಎಂಕಲಿಗ್ ಕೆಲವು ನಿಧಿ ಪೂರ ಬೋಡಾಪುನತೆ ಅನ್ನಂದು ದಾದ ಪನ್ನಾಗ ಇತ್ತ ಯೂನಿಯನ್ ಪನ್ನಾಗ ನೆನೆಪಂಡು ಯಾನು ಮುರಣಿ ಒಂಜನ ತಾರಾಯಿ ದಿಪ್ಪುನ ತಿಕ್ಕದಿತ್ತೇರು ಆರಡಗೆ ನಿಕಲ ಯೂನಿಯನ್ ದಾಲ ಇಜ್ಜ ಈತು ಭಂಗ ಬರೊಂದುಲ್ಲ ಆರು ಪಣ್ಣಿನಿ ಪಾತ್ರ ದಾದ ಬಣ್ಣ ಯೂನಿಯನ್ ಬಿಡ್ಲೆ 4 ಒಟ್ಟೆ ಬನಿಯನ್ ಸಮೇತ ಇಜ್ಜಿ ಅವು ಭಂಗಾತಿ ನವ್ವಿ ದಯಪಂಡ ಎಲ್ಲ ಯೂನಿಯನ್ ಎಂಕಲ ಕೆಲವು ಬೇಡಿಕೆ ಎಂಚ ಬಂಡ ಇತ್ತ ಎಂಕಲ್ನ ಜೋಕುಲೆಗ್ ಫ್ರೀ ಎಜುಕೇಶನ್ ಗೊತ್ತಾರೆ ಪೀಲಿಗೆ ಕಲ್ತೊಂತಿಲಗನೆ ಆಯನ ಕುಲ ಕಸಬ್ಲ ಮಂತೊಂದು ಪೋಡು ಅಂಡೆ 5 ಬೊಕ್ಕ ಬಸ್ಟ್ ಪೋನ ಬನ್ನಗ ಎಂಕ್ಲೆ 30% ಒಂಜಿ ಡಿಸ್ಕೌಂಟ್ ಸರಿ ಗೊತ್ತಂಡೆ ಒಂಜಿ ನ್ಯಾಯಯುತವಾಯಿನ ಬೇಡಿಕೆ ಅಂಚಿರ್ನ ಪೂರ ಬೇಡಿಕೆ ಉಂಡು ಬೊಕ್ಕ ಇತ್ತೆ ಎಂಕ್ಲೆದಲ್ಲ ಬಂಗೆಜ್ಜಿ
ಇತ ಈರು ಏನಲ್ಲೇ ತೊಂಬಾರ ದಳ ಭಂಗ ಬತ್ತಾರ ಏಡನ ಪಂಡರು ಅತ್ತ ಕುಲ್ಲಾರ ಅಂಚೆನೆ ಎಂಕ್ಲೆ ಆ್ಯಪ್ ಇಡ್ಲ ಅಂಚೆನೆ ಎಂಕ್ಲೆ ಆ್ಯಪ್ ನಿಕ್ಲೆ ದಾದ ಬೋಡ ಒಂಜಿ ತಾರೆ ಗಣದಂಡ 100 ರೂಪಾಯಿ ರೇಟ್ ಮಲ್ಪರ ಒಂಜಿ ತಾರೆ ಗಣ ದಿನಕ್ಕೊಂಜಿ ಏತ್ ತಾರೆಗೆ ಮಿತಾರವರಿ ದಿನಕ್ಕೂ ಅವು ನಮ್ಮ ತಾಕದ್ದ ಮಿತ್ತು ಪಂಡ ಪಂಡ ಬಚ್ಚಿ ಎಲ್ಲ ಆಪುಜಿ ಮಿತಾರ ಆಪುಜಿ ಬಕ ಬಚ್ಚಿನ ಮಿತಾರ ಆಪುಜಿ ಎಂಕುಲಿತ್ತೆ ಒಂಜಿ ಒರಿ ಲೆಪ್ಪು ಎನ್ಮ ತಾರೆ ಉಂಡು ಪನ್ಪರ ಆಜಿ ತಾರೆ ಎಂಕ್ಲೆ ಬಚ್ಚುನು ಅಪ್ಪ ಮಿತಾರ ಆಪುಜಿ ಆಜಿನ ಉದ್ದೆ ತೊಂದು ಸರ್ತ ಹೋಗಿನಿ ಅಂಚ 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 ಬಕ ಯಾನ್ ಅವೇ ಲೆಕ್ಕಾಚಾರ ಪಡೊಂದಿತ್ತೀನಿ ಈ ರೀತಿ ಬೇಡಿಕೆಲ ದಿಯೊಂದುಲ್ಲಾರು ಈನ ಒಂಜಿ ಇರೊಂಜಿ ಇರುವ ತಾರೆಗೆ ಮಿತಾರ್ನಂಡ ಅವನು ರಡ್ಡು ಧರ್ಮ ಕುಲ್ದಿ ನಿಕ್ಲೆಗೆ ಕೂಡ ಸರಕಾರದ ಸವಲತ್ತು ಬೋಡ ಪನ್ಪನಂಜಿ ಸವಲತ್ತು ಪಂಡ ಎಂಚ ತುಲೆ ಡೇಂಜರಸ್ ಬೇಲೆ ಅಂದು ಮಿತ್ತು ಪೋಯ್ಬೇಕ ದಾಲೆ ಜತೆ ಇಮನ ಪೋಯ್ಲಕತೆ ನಮ್ಮ ಇಮನೋಡ ಕುಲ್ಲಬೇಕ ದಾರ ನಮ್ಮ ಗಾಲಿಡು ಎಂಕುಲ್ ಅಂಚೆನೆ ಕಾಲಿಡು ಮುಳ್ಳು ಅಂಚೆನೆ ಆತನು ಎಂಗ್ಲ ಅಲ್ಪದೊಂಜಿ ಜವಾನಿ ಕಾಲ್ ಬತ್ತನು ಅಂದ್ ಕೈ ಅಲ್ಲಿ ಬಿಡ್ತೀನಿ ಕಾಲ್ ರಿಸೀವ್ ಆತನು ಮಿತಿರ್ತು ಅಂಚ ಅಂಚಿನ ಒಂಜಿ ಅವಘಡ ಕೆಲವರು ಮಿಷಿನ್ ಮಾತ್ರ ನಾಡ್ದು ಬರ್ತಿದ್ದಾರೆ ಈರ್ನದ ಎಂಕಲ ಇತ್ತೆ ಅವೇ ಯೂನಿಯನ್ ಆಯ್ಬೊಕ್ಕ ನೆಕ್ಸ್ಟ್ ದ ಸ್ಟೆಪ್ ಎಂಕಲೆಗೆ ಅವೇ ಇತ್ತೆ ಡ್ರೋನ್ದ ಒಂಜಿ ವಿಷಯ ಬಂದದೆ ಡ್ರೋನ್ ಪೋಪುನು ಲೆಕ್ಕಾಚಾರ ಮಲ್ಪುನು ಏತ್ ಬಣ್ಣಂಗಾಯಿ ಉಂಡು ಏತ್ ತಾರಾಯಿ ಉಂಡು ಏತ್ ತೆಂಡು ಏತ್ ಕೊದುಂಬ ಆತನು ಏತ್ ನುಂಗಿದಿನ ಒಂದು ಮಡಲ ಆತನು ಇಂದೇನು ಪೂರ ಲೆಕ್ಕ ಆಡ್ದು ಒಕ್ಕ ರೋಬೋಟ್ ಬಿಡ್ಪ ಎಂಗಳು ಓ ಇತ್ತೆ ತಾರಗ್ ಮಿತರ ರೋಬೋಟ್ ರೋಬೋಟ್ ಇಂದು ನೆಟ್ ಸೋತ ಎಂಕುಲ್ ರೋಬೋಟ್ ಮಿತಾರ ಎಂಕ್ಲೆ ಮಿತಾರ ದಿಕ್ಕು ಜತೆ ಗೊತ್ತಾನೆ ಆಂಡಲ್ಲ ನಿಕ್ಲೆ ಒಂಜಿ ಫೀಲಿಂಗ್ ದಿಕ್ಕುಜಿ ಆ ಫೀಲ್ ಅವ್ ರೋಬೋಟ್ ಬೋದು ದೆತ್ತದು ಬರ್ಪುನು ಒಯ್ತು ಬಾರ್ದು ಬರ್ಪುನು ಐತೆ ಒಂಜಿ ತಾರೆ ಪೆಜ್ಜರೆ ಮಾತ್ರ ಅಂಚ ಅಂಚ ಎಂಗ್ಲೆ ತಾರೆ ಪೆಜ್ಜೆ ಸರಿ ಒಂಜಿ ವಿಡಿಯೋ ಉಂಡು ನಮ್ಮ ವಿಡಿಯೋ ತೂದು ಸರಿ ಸರಿ ಖಂಡಿತ ಖಂಡಿತ ಈ ಕಳ ಸಂತು ಸರಿಗೆಗಳಲ್ಲಿ ಎಷ್ಟು ವಿಧವ? ಸರಿಗೆಗಳಲ್ಲಿ 2 ವಿಧ. ಯಾವುದೆಲ್ಲವ? ಒಂದು ಗಂಡೆ ಸರಿಗೆ ಮತ್ತೊಂದು ಹೆಂಗಸರಿಗೆ. ಈ ಕಳ ಸಂತು ಸರಿಗೆಗಳಲ್ಲಿ ಎಷ್ಟು ವಿಧವ? ಸರಿಗೆಗಳಲ್ಲಿ 2 ವಿಧ. ಯಾವುದೆಲ್ಲವ? ಒಂದು ಗಂಡೆ ಸರಿಗೆ ಮತ್ತೊಂದು ಹೆಂಗಸರಿಗೆ. ಬಾರಿ ತೆಲಿಪುರ ಹಚ್ಚಿನ ವಿಷಯ ಸರಿಗಡಿ ಏತು ವಿಧ ಪಡಂದಂಡೆ ಆಯ್ ತೋರ ಸರಿಗೆ ಸಪುರ ಸರಿಗೆ ಅದು ನಾಡೊಂದು ಒಪ್ಪಿನಕ್ಕೆ ಒಂದು ಟಾಯ್ಲೆಟ್ ಬರೀಲಕ್ಕ ಗಂಡ ಸರಿಗೆ ಹೆಂಗ ಸರಿಗೆ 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 ಬಣ್ಣನೇ ಪಂಡ ಇತ್ತು ನಿಕ್ಲೆಗೆ ಸರಿಗೆ ಮತ್ತೆ ಬೋಡಾಪುನ ಸರಿಗೆ ಎಂಕ್ಲೆ ಸರಿಗೆ ಪಂಡ ಕೆಲದಕ್ಕಲು ಇಲ್ಲದಕ್ಕಲು ಈ ಮಾಡ್ಗ ಮಾಲ್ದು ಪುನ ತಾರೆಯನ್ನು ಒಯ್ತು ಕಟ್ಟಾರ ಬರು ಅನ್ಪೇರಿ ಅಂಚೆಲ್ಲ ವಯಸ್ಸೋನು ಎಂಕಲು ಅಪ್ಪ ಕೈಕ್ ತೋರದ ಸರಿಗೆ ಪಾಡ್ದು ಒಯ್ತದ್ದು ಬೇತ ತಾರೆ ಕಟ್ಟದು ಅವು ಎಂಚೆ ಬರ್ಪುಡಿ ಒಯ್ತದ್ದು ಪಣ್ಣಗ ನಿಕ್ಲು ಒಯ್ತು ಬಿಟ್ಟಿಗೆ ತಾರೆ ಇಂಚು ಕ್ರಮೇಣ ಬರ್ಪಿನಿ ಆನಿ ಒಯ್ತು ಕೊಟ್ಲೆ ಬರ್ಪಿಜಿ ಒಯ್ತು ಕೊಟ್ಲೆ ಬರ್ರೆ ಅವು ತೇರತ್ ಗೊತ್ತಾನೆ ಅವು ಸರಿಗೆ ನಮ್ ಕಟ್ಟದುಪ್ಪತೆ ಅವು ಕ್ರಮೇಣ ಇಂಚಿ ಬರ್ಪುನು ದಾಲ ಇಲ್ಲಡೆ ಮಗ್ಗೂರ್ನ ಒಂಜಿ ಪೋಡಿಗೆ ಪುಜಿ ಅರ್ಥ ಕೂಲಿಗೆ ಸರಿಗೆ ಆಡ್ಲಕ್ಕ ಕೂಲಿಗೆ ಸರಿಗೆ ಅಂಚೆನೆ ಕೂಲಿ ಅಂಚೆ ಉಲೆ ಅಂಚೆನೆ ಒಂದು ಲಂಚೆ ತಾರ ಇಂಚಿ ಬರೋ ಒಂದು ಉಪ್ಪುನು ಸರಿ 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 ಇತ್ತ ಇರೆಗ್ ತುಳುನಾಡ ಕಲ್ಪವೃಕ್ಷ ಅಂತ ಒಂದು ಬಿರುದು ದಿಕ್ಕದು ಅಂದಪ್ಪ ಒಂದು ಮಾತ ಇರು ಮಲ್ತಿನ ಸಾಧನೆ 20 ವರ್ಷದಿಂಚೆ ಒಂದು ತಾರೆಗೆ ಮಿತಾರೊಂದುಲ್ಲಾರು ಐದವರ ಏರ್ ಕೊಡ್ತೀನಿ ಎಂಚೆ ಕೊಡ್ತೀನಿ ದಾಯಕ್ ಕೊಡ್ತೀನಿ ಅವು ಎಂಕಲಾಲ್ ಪದ ಒಂಜಿ ಕ್ಲಬ್ ದಾಕಲ್ ಕೊಡ್ತೀನಿ ವಾರ್ಷಿಕೋತ್ಸವದಪ್ಪಗ ಎಂಕಲಿತ್ತು ಪಂಡ ಸಾಧಾರಣ ಎಂಗ್ಲ ಊರು ಯಾನೆ ತಾರ ಇದುಪ್ಪುನೆ ಒರಿ ಉಪ್ಪುನು ವಾ ಪೊರ್ತು ಪೋಂಡಲ ಯಾನೊಂಜೆ ಆಪುಜಿ ಪನ್ಪುಜಿ ಕೆಲದಕ್ಕಲು ಎಮರ್ಜೆನ್ಸಿ ಬಂದು ಉಪ್ಪುನದೆ ಅಪ್ಪಗ ಆಪುಜಿ ಪನ್ಪುಜಿ ಅಂಜೆ ದೆತ್ತು ಪಾಡೋಂತೆ ಈ ಕ್ಲಬ್ದ ಜವನಿರು ಎನ್ನ ಸಾಧನೆಯನ್ನು ತುದಿ ಎಂಕೊಂಜಿ ಬಿರುದು ಕೊಡ್ತೀನಿ ತುಳುನಾಡ ಕಲ್ಪವೃಕ್ಷ ಬಂದು ಅವು ಇಂಚಿನೇ ಕಾತನ ಮಾಡಿ ಏನು ಅಲ್ಪ ತಾರ ಇದೆ ತಂದೈತೆ ಅಂಚಗಳು ಕಲ್ಪವೃಕ್ಷ ಬಂದು ಕೊರ್ನಿ ಅಂಚ ಆ ಬಿರುದು ದಿಕ್ಕಿನಿ ಹೆಂಗೆ ಆ ಬಿರುದು ದಿಕ್ಕಿಬೇಕು ಹೆಂಗೆ ಕುಡಲ ಬೇಡಿಕೆ ಜಾಸ್ತಿ ಬರ್ತಾನೆ ಬೇಡಿಕೆ ಜಾಸ್ತಿ ಆನೆ ಆ ಅಂಚಿನ ಪೂರ ಸಂಗತಿ ಇಲ್ಲ ಬೇತೆ ತಾಲೂಕೇನ್ರಿ ಬೇತೆ ಐತೆ ಒಂಜಿ ಏನು ಕಂಪ್ಲೇಂಟ್ ಕೇಂಡೆ ಇರ್ನ ಬಗ್ಗೆ ಇರೆಗೆ ಬಿರುದುಲ ಕೊಡ್ತೀರಿ ಕ್ಲಬ್ ದಕ್ಕಲು ಕೆಲವು ಕ್ಲಬ್ ದಕ್ಕಲು ಇರೆಗೆ ತಾರಡದ ಜತ್ತಿನ 200 ರೂಪಾಯಿ ಪಂಡಲ ಒಂಜಿ 200 ರೂಪಾಯಿ ಜಾಸ್ತಿ ಪಾಡ್ದು ಕೊಡ್ತೀರಿ ಗಂಧ 200 ರೂಪಾಯಿ ಅಂಚಿನದಲ್ಲ ಅವು ಪಂಡ ಕುಸಿಟ್ ಕೊರ್ಪೇರು ಕೆಲದಕ್ಕಲು ಅದು ಕುಸಿಟ್ ಅತ್ತ ಅಕ್ಲಿಗೆ ಮಂಡೆ ಬೆಚ್ಚ ಅದೇ ಕೊಡ್ತೀರಿ ಪನ್ಪನ ಒಂಜಿ ಸುದ್ದಿ ಒಂಜಿ ಕತೆ ಉಂಡ ಬೇಜಾರ್ಡ್ ಅವನಿ ಕತೆ ಉಂಡು ಅವನಿ ಎಲ್ಲಿ ಮಿಸ್ಟೇಕ್ ಆತೀನಿ ಅವು ಐತಾರದೊಂದಿನ ಕಾಂಡೆ ತಾರೆದು ಬಂಡೇರು ಕಾಂಡೆ ಒಂಜಿ ಏನ್ ಮಾರೆ ಎಂಕ್ ಎಂಚ ಪಂಡ ಇತ್ತೆ ಆತಂಡು ಈ ಬಚ್ಚೆಲು ಪುನತೆ ಒಂಚೂರು ಪಾಡ್ನ ಅಭ್ಯಾಸ ಅಂತ ಯಾನು ತಾರಾಯಿ ದೊಪ್ಪರೆ ಪೋನಾಗ ಪಂಡೆ ಅನ್ನ ಒಂದೊಂಜಿ ತಾರಾಯಿ ದೊಪ್ಪರೆ ಎತ್ತನ ಇಂಕೊಂಚೂರು ದಾರ ಕೊರೋಡು ಬಂಡೆ
ಮಾಲ್ ಒಂಚೂರು ಒಂದು ಸರಿಯಾದ ವಿಷಯ ದಯಪನ್ನಾಗ ಉಬೆ ಕೆಲವು ಬೇಲೆ ಮಲ್ಪನಕ್ಲಿಗೆ ಈ ಮಿತ್ತರ್ನಕ್ಲಿ ಮಾತ ಒಂಚೂರು ಜಾಸ್ತಿ ಕುಂಬಾರುಂಡು ಒಂಜಿ ತಿರ್ತು ತೂವಿ ಪೆಟ್ಟಿಗೆ ತರೆ ತಿರುಗುನ ಇಂಚಿಂದ ಮಾತಾಪುಣ ಐಕ್ ಒಂಚೂರು ಗೆತ್ತೊಂಡ ಕುಂಬಾರ್ನತೆ ಐಕ್ ಆರ್ಡ ಬಂಡೆ ಒಂಚೂರು ಕೊರ್ಲೆ ಆರ್ ಎಂತ ಕಣಪೇರ ನಿಂಗೆ ಗೊತ್ತುಂಡು ಆರ್ದಾದ ಮಂತೇರ ಆ ಕ್ವಾರ್ಟರ್ ಇಡ್ತೀನಿ ಒಂಜಿ 90 ಕೊರಿಯರ್ ಅಂತೆ నేను ఏం పరి తారా మీ తారా ఫోన్ దాల యాయి గ్రిప్ యాయి జవు యాపనే దాల యాయి జి ಬಂಡೆ ಐಕ್ ಅವೊಂದು ಒರಿ ದಿನ 90 ಲ ಕುಡಲ ಕೊರ್ದು ಬಿಡಿಯರೆ ಯಾಯಿ ಜಿ ಬಣ್ಣೆಕ್ ಕೂಡ 90 ಕೊರ್ದು 90 ಕೊರಿಯ ಅವೇನ್ ಪರ್ದು ಯಾ ಬಂಡೆ ನನ್ನ ಆಯಿ ಜಿ ಬಂಡೆ ಜೆತ್ತೆ ಅವಲಿ ಮನೆಗೆ ಜಾಸ್ತಿ ಆಯಿ ನಾವು ಅಂದ ಜಾಂಡೆ ಐಕ್ ಹಾಕ್ಲಿ ಒಂಚೂರು ಬೆಚ್ಚ ಇದು ಸುರುತ 90 ಕೊರ್ನಾಗ ಯಾಯಿ ಬೊಕ್ಕ ಕುಡೋರ 90 ಕೊರ್ನಂಡ ಆಯಿಜಿ ನನ್ನ ಆಯಿಜಿ ಒಂದೊಂಜಿ ಮಾತಾ ವೀಕ್ಷಕರ್ಲ ನೆನೆಪುಡು ದೀವುಡು ದಯಪಣ್ಣಗ ತಾರ ಮಿತಾರ್ನಕ್ಲಿನ ಲೆತ್ತುಂಡ ಒಂಜಿ 90 ಡೇ ಉಂತಾಡು ಸುರುಕಾದ ಕೊರೇರಿನ ಬಲ್ಲಿ ಒಂಜೆಲ ಕೊರ್ನಾರ ಒಂಜಿ 90 ಡೇ ಉಂತಾಡು ಪನ್ಪನೊಂಜಿ ವಿಚಾರನ ಬಾರಿ ಶೋಗುಡು ಪಂಡರು ನಮ್ಮ ಅಂಚಿನ ಒಂಜಿ ಇಲ್ಲೇ ಮಿಸ್ಟೇಕ್ ಹೊರ ಆತಿನ ಆತಿ ಬೊಕ್ಕದಲ್ಲ ಆತಜಿ ಬೊಕ್ಕದಲ್ಲ ಆತಜಿ ಐಕ ಜವನಿಯರಿಗೆ ಒಂಚೂರು ಬೆಚ್ಚಾದಿ ಒಂಚೂರು ನೆತ್ತಿ ಅವತ್ತು ಇತ್ತೆ ವಿಷಯದಾದ ಪನ್ನಾಗ ಏನು ಕೇಳಿನಿ ಎಂಕ್ಲಿಗೆ ಬತ್ತಿನ ಕಂಪ್ಲೇಂಟ್ ವಾಹಿನಿಗೆ ಕಂಪ್ಲೇಂಟ್ ಬೈದನ್ ದಾದಂದು ಎಂಗ್ಲಲ್ಪ ತಾರಾಯರು ಬರ್ಪೇರು ಅರ್ಧಲ್ಲ ಪಾಡ್ದು ಪೂಜೆರು ಎಂಕ್ಲೆ ಬೇಜಾರಪ್ಪಣ ಐಕೊಂಜಿ ಇರ್ನು ಜಾಸ್ತಿ ಕೊರ್ಪ ಎಂಕುಲು ದಾಲ ಕಾಚ ಮಿನಿ ದೇತ ನಡಾರ ವಿಷಯದಾದ ಮುಂದುಡು ಮಿತಾರ್ನ ಅಂದೆ ಮುಂದುಡು ಇತ್ತೆ ಅವು ಕಾಲ ಪೋತುನು ಮುಂದುಡು ಮಿತಾರ್ನ ಮುಂದುಡು ಎಂಗುಲು ಕಟ್ಟದು ಪುರ ಮಿತಾರ ಅಂತ ಇತ್ತೆ ಐಕ್ ಪಂದೆ ಒಂಜಿ ಡ್ರೆಸ್ ಬರ್ಪು ಐಕ್ ಬಂದೆ ಅವೇನೇ ಪಾಡ್ದೆ ಎಂಗುಲು ಮಿತಾರ್ನ ಒಂದಿತ್ತೆ ಸ್ಪೋರ್ಟ್ಸ್ ಮತ್ತೆ ಜರ್ಸಿ ಬತ್ತಿಲೆಕ್ಕ ತಾರಾಯ ಮಿತಾರ್ನಿಕ್ಲೆ ಜರ್ಸಿ ಅವು ಪೆತ್ತ ಅತ್ತಿ ಜರ್ಸಿ ಬನ್ಪಿರತಿ ಪಾಡ್ನಿಕ್ ಜರ್ಸಿ ಪೆತ್ತತ್ತಿ ಎಂಕ್ಲೆಗ್ ಅಂಚಿನ ಒಂಜಿ ಡ್ರೆಸ್ ಬರ್ಪುನ್ ಫುಲ್ ಬಂದ ಅದುಪ್ಪುನ್ ಒಂಜಿ ಡ್ರೆಸ್ ಇಂಚ ಪಾಡ್ದು ಐ ಜಿಪ್ಪು ಅವೇನು ಅಂಚಿನ ಡ್ರೆಸ್ ಬೈದನಿತ್ತೆ ಅವು ಅಪಗ ಪೂರ ಆತನ್ ಅರ್ಜೆಂಟ್ ಮಿತಾರ್ನ ಕೆಲವರ ಕಟ್ಟೆರ ಮರತು ಅಂದಜಾಂಡ ಸರಿ ಇತ್ತ ಎಕ್ಲಿಗೆ ಕಂಪ್ಲೇಂಟ್ ಬತ್ತಿನ ಕ್ಲಬ್ ದಕ್ಕಡ ಮಾತ ಎಂಕ್ಲು ಪನ್ಪ ಇಂಚಿಂಚ ವಿಷಯ ಬೇಜಾರ್ ಮಲ್ತೊನೊಚ್ಚಿ ಅರ್ಧಲ್ಲ ನಿಕ್ಲಿಗೆ ತೊಜಿಪಾವಡು ಬಂದು ಅಚ್ಚ ಮಲ್ತಿನಿ ತತ್ತು ಮೋಸಡ ಆದಪ್ಪು ಸರಿ ಇತ್ತ ಪಾತೆರ್ದು ಎಂಗ್ಲ ದೊಂಡದ ಪಸೆ ಆಜೊಂದು ಬತ್ತನೆ ರಡ್ ಬೊಂಡದ ಎತ್ತಿನಿತ್ತ ಒಂಜಿ ಪರ್ದು ಬರ್ಕ ಬನ್ನ ಕಂದ ಸರಿ ವೀಕ್ಷಕರೇ ಆರ್ ಬೊಂಡ ಗನ ಇದೀರಿ ಪರ್ದು ಬರ್ಪ ನಿಕ್ಲು ಒಂಜಿ ಎಲ್ಲಿ ಬ್ರೇಕ್ ದೇತೊಂದು ಪಿರವಲಿ ಸರಿ ಪವರ್ ಸ್ಟಾರ್ ಸೂಪರ್ ಸ್ಟಾರ್ ಚಾಲೆಂಜಿಂಗ್ ಸ್ಟಾರ್ ಜೊತೆಗೆಲ್ಲ ಆಕ್ಟ್ ಮಾಡಿದಿರಲ್ಲ ನಿಮ್ ಫೇವರೇಟ್ ಸ್ಟಾರ್ ಯಾರು ಮೇಡಮ್? ಫ್ಯಾಮಿಲಿ ಸ್ಟಾರ್. ಸಿನಿಮಾದಲ್ಲಿ ಕಷ್ಟದಲ್ಲಿರೋರ್ನ ಸ್ಟಾರ್ ಕಾಪಾಡ್ತಾರೆ. ನಮ್ ಫ್ಯಾಮಿಲಿ ಹೆಲ್ತ್ ನ ಅಧಿಕ ವಿಟಮಿನ್ಸ್ ಇರೋ ಈ ಸ್ಟಾರ್ ಕಾಪಾಡ್ತಾರೆ. ಸನ್ ಪ್ರೀಮಿಯಂ ರಿಫೈನ್ಡ್ ಸನ್ಫ್ಲವರ್ ಆಯಿಲ್. ಫ್ಯಾಮಿಲಿ ಸ್ಟಾರ್. ಆಫೀಸಲ್ಲಿ ನಿಮ್ಮ ಯಜಮಾನರ ಲಂಚ್ ಬಾಕ್ಸ್ ಇಂದ ಬರ್ತಿದ್ದ ಸುವಾಸನೆ ನನ್ನ ಇಲ್ಲಿ ತನಕ ಬರೋ ಹಾಗೆ ಮಾಡ್ತು. ಸೀಕ್ರೆಟ್ ತಿಳ್ಕೊಳ್ಳೋಣ ಅಂತ ಬಂದೆ. ಸೀಕ್ರೆಟಾ? ಕುಟುಂಬವನ್ನ ಪ್ರೀತಿಸೋ ಪ್ರತಿಯೊಬ್ಬ ಮಹಿಳೆಯ ಆಯ್ಕೆ ಅರುಣಾ ಮಸಾಲ. ಯಾವುದೇ ಕಲಬೆರಕೆ ಇಲ್ಲದೆ ಅತ್ಯಂತ ಶುದ್ಧವಾಗಿ ಆಯ್ದ ಸಾಂಬಾರು ಪದಾರ್ಥ ಬಳಸಿ ತಯಾರಿಸುವ ಪಾರಂಪರಿಕ ರುಚಿಯ ಪ್ರತೀಕ ಅರುಣಾ ಮಸಾಲ. In your quest for the perfect home, choose the address that stands apart. Landtrades Solitaire, situated at Hattil, the perfect location with splendid amenities and facilities and a spectacular view too. Landtrades Solitaire, it's where you deserve to live. ಪವರ್ ಸ್ಟಾರ್ ಸೂಪರ್ ಸ್ಟಾರ್ ಚಾಲೆಂಜಿಂಗ್ ಸ್ಟಾರ್ ಜೊತೆಗೆಲ್ಲ ಆಕ್ಟ್ ಮಾಡಿದಿರಲ್ಲ ನಿಮ್ ಫೇವರೇಟ್ ಸ್ಟಾರ್ ಯಾರು ಮೇಡಮ್? ಫ್ಯಾಮಿಲಿ ಸ್ಟಾರ್. ಸಿನಿಮಾದಲ್ಲಿ ಕಷ್ಟದಲ್ಲಿರೋರ್ನ ಸ್ಟಾರ್ ಕಾಪಾಡ್ತಾರೆ. ನಮ್ ಫ್ಯಾಮಿಲಿ ಹೆಲ್ತ್ ನ ಅಧಿಕ ವಿಟಮಿನ್ಸ್ ಇರೋ ಈ ಸ್ಟಾರ್ ಕಾಪಾಡ್ತಾರೆ. ಸನ್ ಪ್ರೀಮಿಯಂ ರಿಫೈನ್ಡ್ ಸನ್ಫ್ಲವರ್ ಆಯಿಲ್. ಫ್ಯಾಮಿಲಿ ಸ್ಟಾರ್.
ಎಸ್ ವೀಕ್ಷಕರೇ ಕೂಡ ಟೆಲಿಫೋನ ಪೊರ್ತುಗು ಮೋಕಿದ ಸ್ವಾಗತ ಒಂಜಿ ಬ್ರೇಕ್ ದೆತ್ತೊಂದು ಬತ್ತ ಇಂಕುಲು ತಾರಾಯ್ ತಾರನಾತಾರೆ ಬೊಂಡ ಬೊಂಡ ಬರಿಯ ಬೊಂಡ ಬರಿಯ ಎಂಚೆತ್ತನ್ ಬೊಂಡ ಬೊಂಡ ಬಾರಿ ಒಂಜಿ ಟೇಸ್ಟ್ 17 ತಿಂಗಳು 17 ತಿಂಗಳ ಐತ ಬೊಂಡಲೆಡ್ ಮತ್ತ ತಾರೆ ಎಲ್ಲಿ ಎಲ್ಲಿ 10 ಬೀಟ್ ಬಲಪುನ ಕಾಲಿ ಐಟ್ ಇರೆಗ್ ಇತ ಬೊಂಡ ದೆಪ್ಪುನೆಕ್ಲ ತಾರಾಯ್ ದೆಪ್ಪುನೆಕ್ಲ ದಾದ ಒಂಜಿ ವ್ಯತ್ಯಾಸ ಈ ತಾರಾಯ್ ಅಂಡಲ ಸುಲಭ ದೊಪ್ಪರೆ ತಾರಾಯ್ ಅನ್ನ ನಮಗ ತುಯಿ ಕೂಡಲೇ ಗೊತ್ತಾಪು ಗೊತ್ತಾನೆ ಕೆಲವು ಬಣ್ಣಂಗೈ ಬೊಕ ಬೊಂಡ ಗೊತ್ತಾಪುಜಿ ಈ ಬೊಕ್ಕೊಂಜಿ ಬೊಂಡ ದೊಪ್ಪುನಗ ನಮ್ಮ ಒಂಜ ತೀರ್ಥ ದೇರಂಡಲ್ ದಾದನ ಗೋಣಿ ಪಾತ ನೋಡು ಡೈರೆಕ್ಟ್ ಪಾಡ್ಲ ಕೆಜ್ಜಿ ಡೈರೆಕ್ಟ್ ಪಾಡ್ಲ ಪುಡವನ್ ಗೊತ್ತಾನೆ ಅವಲೆ ಬಾವೆ ಬಿಚ್ಚ ತಿನ್ರೆ ಅಪ್ಪ ಬೊಂಡ ದೊಪ್ಪುನಗ ಆ ಕೈಲನೆ ಕರ್ತದ ನಮ್ಮ ಬಲ್ಲುಡಿ ಜಪಡವು ಬಲ್ಲುಡಿ ಜಪಡವು ಇತ ನಾನು ಇಂಗ್ಲೇ ರೋಬೋಟ್ ಬತ್ತಿರಕ್ಕ ಅವು ಮಂಡೆ ಚೆಜ್ಜಿ ಅವೆಂಚ ರೋಬೋಟ್ ರಪ್ಪ ತೀರ್ಥ ದೀದ್ರು ಕೂಡ ಮಿತ್ತು ಆತು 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 ಫಾಸ್ಟ್ ಉಂಡವು ಇತ್ತೆ ಅವೇ ಪ್ರಶ್ನೆ ಒಂಜಿ ಇತ್ತೆ ರೋಬೋಟ್ ಸ್ವಿಂಕ ಸ್ವಿಂಕ ಮಿತ್ತು ತಿರ್ತು ಸ್ವಿಂಕ ಅತ್ತು ಮಿತಾರಂದೇವ ಸರಿ ಸರಿ ಅಂಚಿಂತ ಈ ಒಂಜಿ ದಾದಂಡ ಒಂಜಿ ಆವಿಷ್ಕಾರ ಮನುಷ್ಯನ ನೆಟ್ಟ ದಾದಂಡ ಆವ ಮನುಷ್ಯನ ಮಂಡ ಈ ರೀತಿ ಈ ರೋಬೋಟ್ ಲೆಕ್ಕ ಒಂಜಿ ಮಿತಾರಡ್ಕೊಂಡು ಆಪುಜಿ ಆಪುಜಿ ದಯಪಂಡ ನಮ್ಮ ಕಾಲ ದುಂಪು ಇಲಕನೆ ಕಾಲಗೆ ತಕ್ಕ ಕೋಲ ಕಾಲಗೆ ತಕ್ಕ ಕೋಲ ಇತೆ ಇತೆ ಪನ್ಪೇರು ನಿಕ್ಲೆ ಮತ್ತ ಒಂಜಿ ಎಂಗ್ಲ ತಿಗಲೆ ಪೂರ ರೋಮ ಉರಿವಿ ಜತಿ ಅವು ಎಂಚ ಅವು ಜಾರೊಂದು ಮನ್ನ ಪೂಮಡತಿ ಎಂಗ್ಲೆ ರೋಮ ದಿಯರಾಸೆ ರೋಮ ಉರಿವಿಜಿ ಯಾನೋಲ ಉಷ್ಣಡ್ ತಾಲು ನಂದಿ ಉಷ್ಣ ಎಂಗ್ಲೆ ಆಪಿನೆ ಜತಿ ಅವೆಂಚ ಎಂಗ್ಲೆ ಇಡಿನ ತಾರ ಹಿಡುಪುನಿ ಬೊಂಡ ಬರಂದೆಪ್ಪು ಎಂಗುಲ್ ಬೊಂಡಲ ಬರಂದ ಎಂಗ್ಲೆ ಸಂಪು ಎಂಗ್ಲ ಬಾಡಿ ಸಂಪು ಅಪಗ ಲೆಕ್ಕ ತಿಕ್ಕು ಜತಿ ಇರ್ತಾಲು ಒಲ್ಪ ದನ್ನಕ್ಲೆ ಅಕ್ಲೆ ಪನ್ಪನ ಎಂಗುಲ್ ತಾರಾಯ್ ಪರ್ತಾನ್ ತಾರಾಯ್ ಬೊಂಡದ ಹೊಟ್ಟೆಂದ ಅವು ಮಿತ್ತೆ ದಿದು ಅರ್ಪಿನತಿ ಬೊಕ್ಕೊಂದಿನ ತಪ್ಪ ಬೂರ್ಲು ಮುಗುಲ್ದಾದೆನ್ನೀರು ಒಂದು ಪೆರುಗುಡೆ ಬೋದು ಪೆರೆತ್ತನ ಒಂದಿನ್ನೀರು ಸರಿ ನವರಮನೆ ಪಾತಿರ್ ತಾರನಾತಾರೆ ಒಂಜಿ ವಿಡಿಯೋ ಉಂಡು ನಮ್ಮ ತೂದ್ ಬರ್ಕ ಸರಿ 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 ಅವು ತಾರ ಅದಕ್ಕೆ ಎಸ್ ವೀಕ್ಷಕರೇ ಬಾರಿ ಒಂಜಿ ಪೊರ್ಲುದ ನೃತ್ಯ ತೂದ್ ಬತ್ತ ಇಂಕುಲು ಎಲ್ಲಿಯ ಬಾಲೆದ ನಿಜವಾದ ಇಲ್ಲಡೊಂಜಿ ಎಡ್ಡೆ ಸಂಸ್ಕಾರ ಕೊರಿಯರ್ ಪಂಡಂಡ ಇಂಚಿಂತ ನೃತ್ಯ ಅವಲ ಮೆಡ್ಲಿ ತುಲೆ ಒಂಜಿ ಬಂಗಾಳಿ ಪದ್ಯ ಲಾಸ್ಟಿಗ್ ಐತ ನಡು ಲೋಂಬೊ ಲೋಂಬೊ ಚೂರು ಐತ ದುಂಬು ಸುರುಕು ನಮ್ಮ ಪಟ್ಲೇರ್ ಪಂತಿನ ಒಂಜಿ ಯಕ್ಷಗಾನದ ಪದ ಆಟದ ನಮ್ಮ ತುಳು ಸಿನಿಮಾದ ಪದ ಅಂದ್ ಐಕೊಂಜಿ ಬಾರಿ ಪುರ್ಲುದ ನೃತ್ಯ ಅಪೂರ್ವ ರೈ ಅತೆ ಅಪೂರ್ವ ರೈ ಕಾಲ್ ಮಲ್ತೆ ಒಂಜಿ ವಿಡಿಯೋ ಮಲ್ತದ ಕಡಪಡ್ದಿತ್ತೀರು ಅಪೂರ್ವ ರೈ ಮೇರೆಗೆ ಸೊಲ್ಮೇಲೆ ಸಂದಾಯ್ತ ಮಲ್ತಂದಿಲ್ಲ ಇಂಚನೆ ಯಾರನ್ನ ಟ್ಯಾಲೆಂಟ್ ಬುಲೆವಾಡ್ ನನಾತ್ ಟ್ಯಾಲೆಂಟ್ ತೋಜ್ಪಾವನಂಚಿನ ಶಕ್ತಿ ಆ ದೇವಿಯರ್ ಕೊರಾಡು ಪನ್ಪನ ಪ್ರಾರ್ಥನೆದ ಒಟ್ಟಿಗೆ ಕಾರ್ಯಕ್ರಮ ಮುಂದುವರಿಸೋದಿಲ್ಲ ತಾರನಾತಾರೆ ತಾರ ಇದೇಪುನತ ಬಗ್ಗೆ ಇತ್ತೆ ಸುಲಭ ಆಪಣಂದು ಪಣಂದಿತ್ತ ಈರೆಗ್ ಮಾತ ಬಾರಿ ಸುಲಭ ಒಂಜಿ ಪೊಸತ್ ತಾರಾಗಿ ಮಿತಾರ್ನಾಗೆ ಇತ್ತೆ ಈರ್ನ ಅಂಡರ್ಡ್ ಈರೆಗಿತ್ತೆ ಒಂಜಿ ಪ್ರಾಯ ಒಂದು ಪೋನಾಗ ಮಿತಾರ್ ರಾಪುಜಿ ಅಪಗ ದಾದ ಮಲ್ಪಾರ ಇತ್ತೆ ಎಂಚ ಆತನ ಬಂಡ ಒಂಜಿ ತುಲೆ ಎಂಕನೊಟ್ಟಿಗೆ ಎಂಕಲಿಗೆ ಶಕ್ತಿ ಇತ್ತಿನೇಟ ಎಂಕಲು ಬೇಲೆ ಮಂತ ಒಂದು ಉಪ್ಪ
ಎಂಕಲೊಟ್ಟಿಗೆ ಇತ್ತೆ ಬೇತಾಕಲು ಉಪ್ಪೇರು ಬರೊಂದು ಉಪ್ಪೇರು ಅಕ್ಕಲು ಮುಂದುವರಿಸುವೇರು ಅಂದ ಜಾಂಡೆ ಅಕ್ಲಗೆ ಪಂಡು ಕೊರ್ನಾಗ ಎಂಚ ದಾದ ವಿಶೇಷ ಏನೊಟ್ಟಿಗೆ ಬರುಡೆ ಇತ್ತೆ ಯಾನ್ ಮೀ ತರೊಂದು ಉಪ್ಪುನಾಗ ಎನ್ನ ಪಿರೋಡ ಆಯಲ ಬರುಡು ಓಲ ಈರ್ಜಾರಿ ಯಾರ್ನಂಡ ಆಯಲ ಪೋಯಿ ಒಂತ ಇಂತ ಪಿರ ಬರ್ಪೇತೆ ಒಕ್ಕ ತಿರುಗಿದ ಆಮೆಗೆ ಬರ್ಪೆ ಅಂಚ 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 ಎಂಕಲು ಒಟ್ಟಿಗೆ ಪೋಪ ಹೋದ್ ಕೌಲು ಪೂರ ಪಂದು ಗೊರಪ ಗೊತ್ತಾನೆ ತಾರಾಯ ದೊಪ್ಪನ ಬಂಗ ಇದು ಬೊಂಡ ದೊಪ್ಪರೆ ಬಾರಿ ಬಂಗ ಬೊಂಡ ದೊಪ್ಪರೆ ಬಾರಿ ಜಾಗ್ರತೆ ಅವ್ರು ಅವು ಎಂಚ ಅವು ಪಂಡ ಅವು ದೊಪ್ಪರೆ ಆತು ಬಂಗೋನೆ ಅವ ಕಡೆ ಪಂಡತೆ ಬಲ್ಲಡು ಬುರ ಜಬಡ ಅವಡು ಅಂಚ ಅಂಚ ಸರಿ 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 ಇತ್ತೆ ನಿಕುಲು ಕೆಲವು ತಾರಾಗ ಮೇತಾರ್ನಾಗ ಮತ್ತ ಬೊಂಡ ಮತ್ತ ತಿಕ್ಕಣಂದ ಕೂಲಿಡು ಲಾಸ್ಟ್ ಬಂದಾಗ ಕೂಲಿಡು ಮತ್ತ ಚುಚ್ಚೊಂದು ಬರ್ಪಾರ ಅಂದ ಹೌದಾ ಹೇಗೆ ಎಂಚ ಐತ ಕತೆ ದಾದ ಐತ ಕತೆ ಬಂಗದ ಬೇಲೆ ಬಾರಿ ಪಂಡ ರಡ್ಡ ತಾರ ಅವು ಎಂಕ್ಲೆಗೆ ಬಂದು ಎಂಕಲೆ ಲೆಕ್ಕೋಡು ಎಂಕಲೆ ಲೆಕ್ಕು ಅಂಚ ಅವು ತುಚ್ಚಿಂದ ಬೊಕ್ಕ ಇರ್ನ ಬಜ್ಜೆ ಅಂಡ ಇಂಚಲ್ ತುಚ್ಚೊಂದು ಬರೋಳಿ ಎನ್ನ ಬಜ್ಜೆ ಚುಚ್ಚೋಚಿರಿ ಇಲ್ಲಿ ಎಪ್ಪು ಗೊತ್ತಾಂಡೆ ಅವಿನ ಎಂಚಲ್ ತುಚ್ಚೊಂದು ಬರೋಳಿ ನಮ್ಮ ಅಂದಜಾಂಡೆ ಬೊಂಡ ತಾರ ಅಂಡ ಬಾರಿ ಬಂಗ ಕೂಲಿಗೆ ಅಂತ ಲೋಡ್ಬುರು ಮತ್ತೆ ಬಾರಿ ಬಂಗವು ಆಂಡಲ ಒಂಜಿ ಅವು ಎಂಗ್ಲೇ ತಿಕ್ಕುನ ಪಾಲತ್ತ ಅಂಚ ತುಚ್ಚೊಂದು ಬರ್ಪಿನ ಖಂಡಿತ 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 ಇತ್ತೆ ತಾರ್ನಾಥನ್ನ ಈ ಮರ್ದ್ ಸೀಕ್ ಬರ್ಪುಂಡು ಕೆಲವು ಮತ ಕಂಗ್ ಗೌಡ್ ತಾರೆ ಗೌಡ್ ನರಮಣಿಗೆ ಬರ್ಪುಂಡೆ ಇತ್ತ ತಾರೆಲೆಗ್ಲ ಸೀಕ್ ಬರ್ಪುನ ಮತ ಅಪಗ ಎಂಗ್ಲು ಮಿತಾರ ಜೊತೆ ಹೌದೇ ಅವು ಸೀಕ್ ಪೋಯ್ ಬೊಕ್ಕನೆ ಮಿತಾರ ಪಂಡ ಸೀಕ್ ಬಗರ್ಲಿ ಸೀಕಿತ್ತಿನೆ ಮಿತಾರ ಜಾ ಸೀಕಿತ್ತಿನೆ ಎಂಗ್ಲು ಬೋಬುಜ ಸೀಕಿತ್ತಿನೆ ಎಂಗ್ಲು ಮಿತಾರ ಜಾ ಸೀಕಿತ್ತಿನೆ ದಯವಂಡ ಮಿತ್ತು ಪೋದವು ಕೈತಲಾಪ ಎಂಗ್ಲು ಅಂದಜಾಂಡೆ ಅವು ಪಗರ್ನವು ಇರೆಗ ಅಂದಜಾಂಡೆ ಐಕೆ ಎಂಗ್ಲು ನಮ್ಮಲ ತೂವಡತ್ತನ್ನ ನಮ್ಮಲ ತೂವಡದ ಒಟ್ಟಾರೆ ನಮ್ಮ ಪೋದು ಮಿತಾರ ನಾಯಿ ಜತೆ ಅಂಚತ್ತು ಇತ್ತೆ ತಾರೆನ್ ತೂಯಿ ಬೆಟ್ಟಿಗೆ ಇತ್ತೆ ನಿಕ್ಲಿಗೆ ಐಕು ಸೀಕುಂಡ ಇಜ್ಜ ಎಂಚ ಗೊತ್ತಾ ಮಿತಾರ ಒಂದು ಪೋನಾಗ ಎಂಕ್ಲೆಗೆ ಅವು ಅಂದಜ ಅವು ಐತ ಮಡಲ್ ಪೂರ ಒಟ್ಟೆ ಉಪ್ಪುಂಡು ಬೊಕೊಂಜಿ ಬೊಂಡ ಒಂದ್ ಸೈಡ್ ಕೆರೆದು ಇತ್ತೆ ಮಡಲ್ ಒಟ್ಟೊಟ್ಟೆ ನಂಡ ಬೊಂಡದ ಮತ್ತೆ ಈರೆಗೆ ಸಾಧಾರಣ ಮಿತಾರ್ದ ವರ್ಚ ಈರೆ ಮುಕ್ಕಾಲು ವಾಸಿ ಮಿತಾರ್ದ ಅಪಗ ಎಂಕು ಲೈಕ್ 5 ರೂಪಾಯಿ ಆಯ್ತು ದೆತೋನ್ ಅಂದಜಾಂಡೆ ಎಂಕ್ಲೆಗೆ ಅವು ತಾರೆ ದೊಪ್ಪೆರೆಜ್ಜೆ ಎಂಗ್ಲು ತೂದು ಬತ್ತ ಪುರಿ ಬುರ್ದುಲು ಐಕೆ ಸೀಕ್ ಬೈದನು ಬಂದು ತಿರ್ಜಪ್ಪ 5 ರೂಪಾಯಿ ದೆತೋನು ಇತ್ತೆ ಸೀಕ್ ಬತ್ತಿನೆಕ್ ಮರ್ದುದಲ್ಲ ಬುಡ್ಪಾರ ಅವು ಎಂಕುಲ್ ಬುಡ್ಪುಜ ಅವು ಡಾಕ್ಟರ್ ನಗಳು ಬೋಪೇರೆ ಐತನೆ ಡಾಕ್ಟರ್ ಪಂದು ಉಪ್ಪೇರದೆ ಅಕುಲ್ ಎಂಕುಲ್ ಲಕ್ಕನೆ ಅಂಜಿ ಐಕ್ ಪಣ್ಣ ಐತ ಒಂಜಿ ದಾಲ ಕಲ್ಪೆರಪ್ಪು ಕಲ್ಪೆರ ದಾಲೆಜ್ಜಿ ಎನ್ನ ಲೆಕ್ಕೋಡು ದಾದೆ ಗೊತ್ತನೆ ಒಂಜಿ ಬೊಂಡ ಆವಡು ತಾರಾಯ ಆವಡು ಒಂಜಿ ತಾರೆಡು ಬಲಿಷ್ಠವಾದ ಉಂತೊಡಾಂಡ ದಾಲ ಬೇಲೆಜಿ ನೀ ಅವು ಪಾಡ್ಲೆ ಒಂದು ಪಾಡ್ಲೆ ಪನ್ಪೇರು ದಾಲೆಜಿ ಈರು ಇಲ್ಲಡ್ ಪರ್ಪಿನ ಆರ್ಲಿಕ್ಸ್ ಇಜ್ಜೆ ಆರ್ಲಿಕ್ಸ್ ಒಂಜಿ 2 ಲೀಟರ್ ನೀರು ಕಲತದು ಸೀದಾ ಮುದ್ದೆಲ್ಗೆ ಬಾರ್ ನಾನು ಇತ್ತ ವಾರ್ಲಿಕ್ಸನ್ ಕಲತದ ಮುದ್ದೆಲ್ ಬಂಡಲ್ ಪಿಜಿನ್ ಬಾರು ಪಿಜಿನ್ ದಾಲ ಬುಜಿ ನರಮನಿ ಜೂಡ್ ಎಡ್ಡೆ ಹಬ್ಬಗೆ ತಾರ ಎಡ್ಡೆ ಬುಜ ಅಂದಜಾಂಡೆ ಅಂಚತ್ ಯಾನ್ ಕೇಣಿನ ತಾರನ ದಾದ ಬಣ್ಣಾಗ ಇರೇಗ ತಾರ ದೆಪ್ಪುನೆ ತೊಟ್ಟಿಗೆ ಮರ್ದು ಬಿಡಿಯರ್ಲ ಮಿತಾರಿ ಯಾರಂದಂಡ ಜಾಪುಜಿ ಎಂಕ್ಲೆ ಓ ಬಂದು ಮನ್ಪುಂಡು ದೊಪ್ಪುನ ಮರ್ದು ಉಡುಪಿನ ಅತ್ ಮರ್ದು ಬಿಡಿಯರ್ ಕಾಸು ಜಾಸ್ತಿ ತಾಲಂದಿಲಕ ಲೈಕ್ ಒಂಜಿ ಮರ್ದುಂಡು ಎಂಚ ಇತ್ತ ತಾಲಂದಿಲಕ ಎಂಚ ಮನ್ಪುಲಿ ಬಣ್ಣ ನಮ್ಮ ಈ ತಾರದ ಮೊದಲು ಪೂರ ಬುಡುಪಾತ್ ಫೆವಿಕಲ್ ಉಂಡು ಗೊತ್ತಾನೆ ಫೆವಿಕಲ್ ಫೆವಿಕಲ್ ಸರಿ ತೆಲ್ಪು ಮನ್ಪೋಡು ತೆಲ್ಪು ಮಂತದ್ದು ಒಂಜಿ ಮೊಲ್ಲ ಬ್ಯಾರೆಲ್ದ ನೀರು ಕೂಟುದು ಆ ನೀರು ಇಡೀ ಐಕು ಮುದ್ದೆಲ್ಗೆ ತಮ್ಮೆ ಪೋಡು ಈ ಫೆವಿಕಲ್ ತುಲೆ ಏತ್ ಅವು ಗಟ್ಟಿ ಅದ ಬಾರಿ ತೆಂಡೆಲ್ ತಾಟ್ರೆ ಬುಡ್ಪುಜವು ಅವು ಫೆವಿಕಲ್ ಗಟ್ಟಿ ಅದ ಇರೆಗೆ ತಾರೆ ಮಿತಾರ್ನಾಗ ತಾರೆರ್ಲ ದೆಪ್ಪರ ಆಯ್ಚಿಂದ ಅಲ್ಪ ಅಪ್ಪ ನುಂಗುದು ಪುನತೆ ಅಪನೂದು ಪುನತೆ ಬಾರಿ ಎಸ್ ನಮ್ಮ ಕುಡಂಜಿ ಏರೆಗಳ ಗೊತ್ತು ಜಿಂದು ಅಂದ ಒಂಜಿ ಹೊಸ ಆವಿಷ್ಕಾರ ಲೆಕ್ಕ ಇನ್ನತ ಬಗ್ಗೆ ಪಾತ್ರೆಗೆ ಒಂಜಿ ವಿಡಿಯೋ ತುದು ಸರಿ ಸರಿ ಖಂಡಿತ ಸೇವ್ ವಾಟರ್ சார் என்ன பண்றீங்க சேவ் வாட்டர் ಬಾರಿ ಒಂಜಿ ಜಲ ಸಂರಕ್ಷಣದ ಬಗ್ಗೆ ಒಂಜಿ ಬಾರಿ ಒಂಜಿ ಶೋಕದ ವಿಡಿಯೋ ಅರ್ಥ ಇಜವು ದಾದ ಪೈಪ್ ದಲ್ಪ ಕುಲೊಂದು ಆರ್ ಮೇಲಾನೆ ನೀರು ಪೋಣಂದಾಂಡ ಅವರು ವಾಟರ್ ಸೇವ್ ಆಪುಣ ಒರಿಂಡು ಬಂದು ಓಪಿನ ಆತೆ ಅಂಡಲ ಒಂಜಿ ವೇಸ್ಟ್ ಆಪುನ ಒರಿಯುಂಡು ಪನ್ಪನ ಒಂಜಿ ನೆವ ನಡೆ ಅಂತ ಮಲ್ತೆರದ ಇತ್ತೆ ತಾರೆಲೆಗ್ ನೀರು ಕೊರಿಯರ ಅಂಚಿಂದ ದಲ ವ್ಯವಸ್ಥೆ ಉಂಡ ತಾರೆಲೆಗ್ ನೀರು ಕೊರುಪಿನ ವ್ಯವಸ್ಥೆ ಇತ್ತೆ ಏತು ನೀರು ಕೊರುಡು ಒಂಜಿ ಎಡ್ಡೆ ತಾರೆ ಬುಲೆ ಉಡು ಬಂದಂಡ ಐಟ್ ಬೊಂಡ ಜಾಸ್ತಿ ಆವಡ್ ಬಂದಂಡ ಅಂಚಿನ ದಾಲ ದಾಲ ಐಕ್ ವಿಶಿಷ್ಟ ದಾಲ ಇಜ್ಜೆ ದೈ ಉಪ್ಪುನಗ ದಾಲ ದೈ ಉಪ್ಪುನಗ ಒಂಜಿ ಬಯ್ಯದ ಪೊರ್ತು ಒಂಜಿ 3/4 ಗಂಟೆ ನೀರು ಕೊರೋಡು 3/4 ಗಂಟೆ ಮೊಲ ಮೊಲ್ಲ ಒಂದು ಪುನಗ ಒಂಜಿ ಅರ್ಧ ಗಂಟೆಲೆ ಯಾವನು
ಈ ತಾರೆ ಪಂಡ ಎಂಚ ಗೊತ್ತುಂಡು ಇನಿ ಕೊಡ್ತು 2 ದಿನ ಒರಿಜಿನಲ್ ನಡಪುನಾಯಿ ವೈಟ್ ಬದುಕುವ ಈ ಮರುಭೂಮಿ ಒಂಟೆಲು ಬದುಕು ಜನ ನೀರಿಜ್ಜಿನ ಅಂಚೆನೆ ಇಂದು ಲಂಚೆನೆ ಒಕ್ಕ ಇರು ತಾರೆಡು ಒವುಲ ಲಾಸ್ ಇಜ್ಜಾತೀರಿ ಮಡಲ್ದು ಬತ್ತಿನ ಕೊದುಂಬುರ್ದು ಬತ್ತಿನ ತೆಪ್ಪುರ್ದು ಬತ್ತಿನ ಆಯ್ತಾ ತಿಪ್ಪಿರ್ದು ಬತ್ತಿನ ಬಾವೆ ನೀರು ಅವು ಉಂದು ಬಂದು ಪ್ರತಿಯೊಂದು ಉಪಯೋಗ ಐಕೆ ಎಂಕುಲು ಈ ಬಿಸ್ನೆಸ್ ಪತ್ತಿದೀನಿ ಇತ್ತ ಎಂಕುಲ ಯೂನಿಯನ್ ಆಯ್ ಕೂಡಲೇ ಯೂನಿಯನ್ ದಾಖಲೆರ ಎಂಕುಲು ಒಂಜಿ ಬೇಡಿಕೆ ಪೂರ ಎಂಚ ಪಂಡ ಎಂಕುಲಿಗೆ ಇತ್ತೆ ಬಸ್ ಕಾಲರ್ ರೆಡಿ ಹಲೋ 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 ನಮಸ್ಕಾರ ಧನುಷ್ ಕೊಡಗಾಲದ್ದು ಧನುಷ್ ಕೊಡಕಲಾಡ್ದು ಧನುಷ್ ನಮಸ್ಕಾರ ಇನಿ ಎಂಗಲ ತೆಲಿಕೆದ ಪೊರ್ತುಡು ತಾರಾಯ್ ತಾರನ ತೆರುಲಿರು ಈರ್ನ ಇಲ್ಲಲ್ ತಾರೆ ಉಂಡ ಉಂಡಿ ಉಂಡ ಓಲು ಗೋಣಿಡು ಉಂಡ ತಾರೆಡು ಉಂಡ ಪೆಲ್ತ ಮಾರಾಟ ವೈಟ್ ತಾರದ ಮಾರಾಟ ತಾರದ ಮಾರಾಟ ತಾರ ಉಂಡು ಬಂಡ ಕೆಲವು ಕಲೆದಲ್ಲ ಇದು ಪೇರು ಮರ ಐಗ್ಲ ತಾರೆ ಉಂಡು ಅನ್ ಪೇರು ಪಲ್ಲೆ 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 ಧನುಷ್ ಪಾತ್ರೆ ದಪ್ಪರೆ ಒಂಜಿ ತಾರೆ ಮಾತ್ರ ದಪ್ಪರೆ ಒಂಜಿ ದಪ್ಪರೆ ನೀರು ದಪ್ಪಲೆ ಹೊಕ್ಕಡೆ ಎಂಕದ 100 ರೂಪಾಯಿ ಕೊರ್ಪಿ ನೀರು ಅತ್ತೆ ಕಜಿಪು ಗಿಜ್ಜಿತ್ತೆ ಐತೆ ಅರ್ಜೆಂಟ್ ಕಜಿಪು ಗಿಜ್ಜಿಗೆ ಒಂಜಿ ತಾರೆ ಎತ್ಕೊರೋಡಿಗೆ ಅತ್ತೆ ಇಲ್ಲಡ ಬರಿಟ್ ಆಮೆಟಿ ಮೇಟಿ ನೆರಕರಟ್ ಇಲ್ಲಿಜ್ಜ ಇಜ್ಜಿ ಅಕಲ್ದ ಇಜ್ಜಿ ಅಕಲ್ದಲ್ಲಿ ಇಜ್ಜಿಗೆ ಅಕ್ಲೆ ನಿಕ್ಲೆ ಹೊರಡೋಡು ಅತ್ತೆ ಯಾನ್ ಒಂಜಿ ಬರಲಿ ಬರ್ಕಪ್ಪ ಎಂಗ್ಲ ಬೇಲೆ ಐನರನೆ ಬರ್ಪೆ ಅವೇ ಐನರ ಕಡಪುರೆ ಲೊಕೇಶನ್ ದಾಯ ಕಡಪುಡ್ನು ಲೊಕೇಶನ್ ಕಡಪುಡ್ನು ಮೇರೆ ಬರ್ಪೇರಿ ಲೊಕೇಶನ್ ಕೂಡ ಪ್ಲೇಟ್ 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 ದಾಯಗ ಪ್ಲೇಟ್ ದಾಯಗ ಅತ್ತೆ ಊರಿ ಆ ಊರು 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 ಆರ್ ಪಂಪಿನಿ ಲೊಕೇಶನ್ ಮೊಬೈಲ್ ಲೊಕೇಶನ್ ಕಡಪುಡು ಇருந்து ಅವೇ ಮೊಬೈಲ್ ಲೊಕೇಶನ್ ದಾಯ ಕಡಪುಡು ಯಾನ್ ಪೋಪುಜೆ ಕೂಡ ಇತ್ತ ಧನುಷ್ ಇತ್ತ ತಾರಾಯ್ ದೆಪ್ಪುನಕುಲು ಮಾತ ಅಡ್ವಾನ್ಸ್ಡ್ ಆಪ್ ಉಂಟು ಆಪ್ ಉಂಟು ಗೋ ಉಂಟು ಬಂದು ಆಪ್ ದ ಬಗ್ಗೆ ದಲ ಕೇಂದ್ರ ಎತ್ತನ ಕೇನ್ಲಿ ಆಪ್ ನನ್ನ ಓಪನ್ ಆಪ್ ಗೋ ಉಂಟು ಬಂದು ನಿಕುಲ್ ಪೇಮೆಂಟ್ ಎಲ್ಲ ಎಂಕ್ಲೆಗೆ ಐಟೆ ಮನ್ಪೊಲಿ ನಾನು ಐಟೆ ಬಂತೆ ಐಟೆ ಪೇಮೆಂಟ್ ಮನ್ಪೊಲಿ ಬೊಕ್ಕ ನಿಕಲೆಗೆ ಎಂಕ್ಲೆ ಪೇಮೆಂಟ್ ಮಂತದ ದಾದಂಡಲ ಒಂಜಿ ಇಂಚ ಅಂದ್ ಕೊರ್ರೆ ಎತ್ತನಂಡ ಒಂಜಿ 2 ತಾರಾಯ 2 ಬೊಂಡನ ಕೊರಲು ಇಂಚ ಅಂದೆ ದೆಪ್ಪನೆ ಒಂಜಾತಿ ಓ ದೆಪ್ಪವನೆ ಒಂಜಾತಿ ಪಂಡ ಧನುಷ್ ನಿಕುಲು ದಿನಾಲ ದೆಪ್ಪವರ ಅತ್ತೆ ಕಜಿಪು ಗೋಡನ ಮಾತ್ರ ಕಜಿಪು ಗೋಡ ಅಪ್ಪ ದಿನಾಲ ಕಜಿಪ್ ಮಲ್ಪುಚಾರ ದಿನಾಲ ಮಲ್ಪು ದಿನಾಲ ಲೆಪ್ಪುಂಡನ ದಿನಾಲ ಮಂದನ ದಿನಾಲ ದೊಪ್ಪೇರು ಅಪ್ಪಗ ಇರೆ ಕೊಂಚ ಪರ್ಮನೆಂಟ್ ಲಕ್ಕ ಒಂಜಿ ಪ್ಯಾಕೇಜ್ ದಲ ಸಿಸ್ಟಮ್ ಮಲ್ಪುಲಿ ಅಪ್ಪಂಡ ಇರೆ ಪ್ಯಾಕೇಜ್ ವಾರಗು ಒಂಜಿ 750 ಪ್ಯಾಕೇಜ್ ಉಂಡು ಆವೆ ಏತೆ ವಾರಗು 750 ಪ್ಯಾಕೇಜ್ ಉಂಡು ಆವೆ ಕಮ್ಮಿಜ್ಜೆ ಅವು ಕಮ್ಮಿದ ಬಂಡ ಅವು ಅತ್ತೆ ತಾರ್ನತನ ಉಂದು ದಾದ ಇರು ಒಂಜಿ ತಾರೆಗೆ 100 ರೂಪಾಯಿ ಅಣ್ಣಂಡ ಇರು ವಾರಗೆ 750 ಬಂಡ 50 ರೂಪಾಯಿ ಜಾಸ್ತಿ ಆಯ್ಜ ದೇ ಯಾನೊಂಜಿ ಪನ್ಪೆ ಎಂಕುಲ್ ದೊಪ್ಪುನಗ ಒರ್ರಾನೆ ದೆತ್ತದಿ ಬೊಕ್ಕಾಕ್ಲೆ ದಿನೋಲ ಒಂಜಿ ದೆತ್ತು ಕೊರ್ಪಿ ಅಂದ ಜಾಂಡ ಬೊಕ್ಕ ದಿನೋಲ ಮಿತಾರ ಮರ್ಲಿ ಕೂಡ ಐಟ್ಲ ಒಂದು ಅಲ್ತು ಯಾನ್ ವಲ್ಲ ದಿನೋಲ ಬೇಲೆ ತಿಕ್ಕನಗ ಒಂಜಿ 50 ರೂಪಾಯಿ ಕಮ್ಮಿ ಮಲ್ಪರ ಅಕುಲ್ ಬನ್ಪೇರ ಎಂಕುಲ್ ಅಲ್ ತೂರ್ ದಾಡೆ ಪೋಡ್ಚ ಒಂಜಿ 5:30 ಗಂಟೆ ಬರ್ಪೆ ಅವೇ ಐನರ ಗಂಟೆಗೆ ಬರ್ಪೇರಿ ಪುಲ್ಲೆ ಕೊಲೆ ಬೋನ ಕಂತೋಜು ನಿಂಗೆ ಪುಲ್ಲೆ ಕೊಲ ಆಪುಜಿ 5:30 ಗಂಟೆ ಬರ್ಪೆ ಬೊಕ್ಕ ಅವೇ ಆವ್ ಧನುಷ್ ಥ್ಯಾಂಕ್ ಯು ಥ್ಯಾಂಕ್ ಯು ಕಾಲ್ ಮಾಡ್ತೀನಿ ಉಲ್ದಿನ ದೇನೆ ಒಂಜಿ ಬೇರ ಉಲ್ದಿನ ತುಲೆ ಎಂಕಲ ಈ ಆಪಲ ಇತ್ತೆ ಈ ಡೈರೆಕ್ಟ್ ಕಾಲ್ ಮಾಡ್ತಿಜಿರಲ್ಲ ಕಸ್ಟಮರ್ಸ್ ಇರಿಗೆ ಇತ್ತೆ ನನ್ನ ಇರ್ನ ಬಿಸ್ನೆಸ್ 1 to 2 ಜಾಸ್ತಿ ಎಂಜಾಯ್ ಮಾಡಿ ಆರ್ ಟಿವಿ ಬೈದಿರ ಆರ್ ಕುಡ ಅಂತ ಒಂದು ಅಂದಪ್ಪ ಅನ್ನ ವಿಷಯ ಇತ್ತೆ ಇಂಕಲ ಯೂನಿಯನ್ ದ ಪನ ಅಂತೆ ಅನ್ನಂದ ಕೆಲವು ಬೇಡಿಕೆ ಪೂರ ದೀತೇನೆ ಇತ್ತ ಎಂಕ್ಲೆಗ್ ಎಜುಕೇಶನ್ ಫ್ರೀ ಆವಡು ಜೋಕುಲಿಗೆ ಬಸ್ 30% ಎಂಕ್ಲೆ ಕಮ್ಮಿ ಆವಡು ಬೊಕ್ಕ ಬಸ್ ಇತ್ತ ಮಾತೆರೆಗಳ ಒಂಜಿ ಹೆಂಗಸರಿಗೆ 3 ಸೀಟು ಮೀಸಲು 4 ಸೀಟು ಮೀಸಲು ಹಿರಿಯ ನಾಗರಿಕರಿಗೆ ಎಂಕ್ಲೆಗ್ ಲಂಚನೆ ತಾರೆದ ಪುನಕ್ಲೆ ಪಿರಾದ ಒಂಜಿ ಉದ್ದದ ಸೀಟ್ ಉಂಡತೆ ಅವು ಎಂಕ್ಲೆಗೆ ಅವು ನಿಕ್ಲೆ ಪಿರಾದ ಉದ್ದದ ಸೀಟ್ ಉಂದ ಈಗ ಅವು ತಾರೆದ ಇಯರ್ಲ ಎಂಕ್ಲೆ ಜೊಪ್ಪೆರ್ಲ ಅಡಿಟ್ ತಾರದ ಗೋಣಿ ತುಂದ ಅಡಿಟ್ ದಿಯೋಲಿ ಒಂಜಿ ಎಂಕ್ಲೆ ಬಸ್ ಮನ್ಪೊಡಿ ಗೊತ್ತಾಂಜಿ ಸರಕಾರದ ಎದುರು ಎಂಕುಲು ದಿಯೋಡ ದೀಪ ಖಂಡಿತ ಅತ್ ನಿಖಲ ಪರವಾದ ಎಂಕುಲು ವಾಹಿನಿದ ಮುಖಾಂತರ ಎಲ್ಲ ದೀಪ ಎಸ್ ಒಂಜಿ ಕಾಲರ್ ರೆಡಿ ಇಲ್ಲ ಹಲೋ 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 ನಮಸ್ಕಾರ ಹಲೋ ನಮಸ್ತೆ ನಮಸ್ತೆ ಏರ್ ಪಾತೀರ್ ನೀವು ಹಲೋ ವಿಜಯ್ ಮಯ್ಯ ಪನ್ಲೆ ವಿಜಯ್ ಮಯ್ಯ
ಎಸ್ ಎಸ್ ಈರ್ನ ವಿಡಿಯೋ ಪ್ಲೇ ಮಾಡ್ತಾ ಎಂಕುಲು ವಿಜಯ ಮಯ್ಯರೇ ಒಂದು ಎಂಕುಲು ಮುರಣಂಜಿ ವಿಡಿಯೋ ಪಾಡ್ದಿತ್ತ ಒಂದು ಬೇತಕ್ಕಲ ಬಿತ್ತಿಲಿಗ್ಬೋದು ತಾರ ಇದೈತದು ಮಾರ್ನ ಒಂಜಿ ಪ್ಲಾನ್ ಮಾತ ಮಲ್ತಿತ್ತೆ ಮುಕುಲು ಏನೆಲ್ಲ ಎಪ್ಪೆರ್ದಾನೆ ಮಕ್ಳಿಗೆ ಅಕ್ಕಲು ಬಂಡ ಬೂರ್ದಿತ್ತಿನ ತಾರ ಎಂದೆಪ್ಪುನು ಮಯ್ಯರೇ ಅಂಚ ಅದಕ್ಕೆ ಎಂತ ಮುರನಿಗೆ ತಾರೀಕು ಬೂರ್ದಿತ್ತುಂಡತೆ ಅನ್ನಂದು ಅಂಚದಿ ಅಂದ್ ತಾರ ದೆಪ್ಪರ್ ಗಣಿಜ್ಜಿ ಅಂಚ ಬರಕಡೆ ರಸವನ್ ಒಂದೇನಿ ಅಂಚ ಅಂಚ ಅತ್ತೆ ಇನ್ನಿತ್ತ ಕಾನ್ಸೆಪ್ಟ್ ಅರ್ಥ ಅಂಡತ್ತೆ ಇರೆಗೆ ಗೊತ್ತಾಗ್ತೀನಿ ಸರ್ ಆ ತಾರಾಯ್ ತಾರನ ಅತ್ತರಿ ಎಂಗಲೊಟ್ಟಿಗುಲ್ಲೇರಿ ಆರ್ಡದಲ್ಲ ಪಾತೆರಿತ್ತು ನನ್ನ ಪಾತೆರ್ಲಿ ಅಂದ ಅವೇ ತಾರ ದೆಪ್ಪರಿತ್ತು ಮಸ್ತ್ ನೂಲು ಇಂದ ದೋತಡೆ ಏತ ತಾರ ಈ ಉಂಡು ಏತ ತಾರ ಉಂಡು ಕಮ್ಮಿ ಒಂದು ಒಂಜರ ತಾರ ಉಂಟು ಒಂಜರ ಸಾರ ತಾರೇನೆ ತಾರೇನೆ ತಾರದ ಮರಟ್ಟು ತಾರಾಯಿ ಉಂಟು ತಾರದ ಮರಟ್ಟು ಒಂಜರ ಸಾರ ತಾರಾಯಿ ಉಂಡಿಗೆ ಅಪ್ಪಂಡ ಮರ ಎತ್ತುನು ಮರ ಡ್ರೋನ್ ಪೂರಪ್ಪ ಯೂಸ್ ಮಾಡ್ತಿದ್ದು ಬೆತ್ತಂಡ ಬರ ಇಟ್ಟಿರ್ತದೆ ಖಂಡಿತ ಖಂಡಿತ ಈರ್ ಬುಕ್ ಮನ್ಪೋಡು ಬುಕ್ ಮಂತದು ಈತ ಡಿಸೆಂಬರ್ ಮುಟ್ಟ ಆಯ್ಜಿ ಕೊರೋನಾ ಆನ್ಲೈನ್ ಆಪುಂಡೆ ಅಂದು ಆನ್ಲೈನ್ ಉಂಡು ಆನ್ಲೈನ್ ಆರ್ನ ಪೂರ ಆನ್ಲೈನ್ ಮೊಬೈಲ್ ಆಪ್ ಉಂಡು ಕಸ್ಟಮರ್ ಕೇರ್ ನಂಬರ್ ಉಂಡು ಪೂರ ಉಂಡು ಆರ್ನ ಎಂಕಲ ತನಕ ತಾರ ಇಲ್ಲ ಆನ್ಲೈನ್ ದೆಪ್ಪುಲೆ ಬಂದ ತಬಂಗ ಇಜ್ಜಪ್ಪ ಅವು ಬರ್ತದೆ ಅವು ಇರೆಗ್ ಆನ್ಲೈನ್ ಕಜಿಪುಗು ತಾರೆ ಪಾಡ್ರೆ ಬಂಡ ಆಪುಂಡು ಇಜ್ಜತಿ ಒಂದು ಮಯ್ಯರ ಈರ್ ಗೋ ಉಂಟು ಆಪ್ ಡೌನ್ಲೋಡ್ ಮನ್ಪುಲೆ ಐಟ್ ಮಾತ ವಿಷಯ ಉಂಡು ಬೊಕ್ಕ ನಿಕ್ಲೆಗ್ ಕನ್ಫರ್ಮ್ ಆಯಿ ಬೊಕ್ಕ ನೀರೆಗ್ ಒಂಜಿ OTP ಬರ್ಪುಂಡು ಅವೇ ಒಂಜಿ ಸೆಂಡ್ ಮನ್ಪುಲೆ ಅವೇ ಒಂಜರ ಹತ್ತು ರಡ್ಡು ಸಾರ ಬಾರಿ ಶೋಕಾತನ ವಿಡಿಯೋ ಮಯ್ಯರೇ ಥ್ಯಾಂಕ್ ಯು ಈರೊಂಜಿ ಶಾರ್ಟ್ ಫಿಲ್ಮ್ ಲ ಮಲ್ತಿದ್ದಾರೆ ಅವಲ ಬಾರಿ ಶೋಕಾತನು ಸುಮಾರು ವಿಡಿಯೋಸ್ ಉಂಡು ಈರ್ನ ಎಂಕ್ಲೆ ಅವು ಬನ್ಸ್ ಮಲ್ತಿನ ಅವಡು ತಾರಾಯಿ ಪೆಜ್ಜಿನ ಅವಡು ಬಾರಿ ಶೋಕದ ವಿಡಿಯೋ ಇರೆಗೆ ಮಸ್ತ್ ಸಕ್ಸಸ್ ತಿಕ್ಕಡ್ ಬಂದು ಎಂಗ್ಲ ವಾಹಿನಿದ ಮುಖಾಂತರ ಶುಭ ಹಾರೈಕೆಯನ್ನು ಕೊರೊಂದಿಲ್ಲ ಥ್ಯಾಂಕ್ ಯು ವೆರಿ ಮಚ್ ಒಂದು ಏರು ಅವು ಏರು ಅವು ವಿಜಯ್ ಮಯ್ಯರ್ ಬಂದು ಮುರಡೊಂಜಿ ಬನ್ಸ್ ಮಲ್ತದು ವಾರ್ನ ವಿಡಿಯೋ ಯಾರ್ದ ಯಾರ್ನ ಎಕ್ಕಡ್ದ ಅವು ಪೆಟ್ರೋಲ್ ಪೆಟ್ರೋಲ್ ಗಾಡಿ ಗಾಡಿದ ಕಂಡಿದ್ದೀನಿ ಅದೇ ಮಕ್ಕಳು ಬಾರಿ ಇತ್ತೆ ಎಂಕಲ್ನ ಒಂಜಿ ದಿನಟ ಒಂಜಿ ವಿಶೇಷ ಅತಿಥಿ ನಕಲ್ನದಲ್ಲ ಸೆಲೆಬ್ರೇಷನ್ ಇತ್ತು ನಂಡ ಅವೇನು ವಾಹಿನಿದ ಮುಖಾಂತರ ಸೆಲೆಬ್ರೇಷನ್ ಮಲ್ಪನ ಕ್ರಮ ಇನ್ನಿತ ದಿನ ಸನ್ಮಾನ ಮತದಾಲ ಇಜ್ಜಿ ಅಕ್ಲೆ ಒಂಜಿ ವಿಶ್ ಮಲ್ಪ ಎಂಕತ್ತು ಅತ್ತಪ್ಪ ಅಂಚದಾಲ ಇಜ್ಜಿ ಇತ್ತ ಎಂಗ್ಲ ಕಾಮಿಡಿ ಪ್ರೀಮಿಯರ್ ಲೀಗ್ ಮೇನ್ಕಿನಂಚಿನ ಕಲಾವಿದೆ ಎಂಗ್ಲ ಒಂಜಿ V4 ನ್ಯೂಸ್ ಚಾನಲ್ ದಕ್ಕಲು ನಡಪಾದ ಕೊರ್ಪಿನಂಚಿನ ಕಾಮಿಡಿ ಪ್ರೀಮಿಯರ್ ಲೀಗ್ ನೆಟ್ SL ಶೇಟ್ ಗೋಲ್ಡನ್ ಪಾಪಿ ಒಂದೊಂಜಿ ಟೀಮ್ಡ್ ಅಭಿನಯ ಮಲ್ಪನಂಚಿನ ಬಾರಿ ಎಡ್ಡೆ ಕಲಾವಿದೆ ನಿತೇಶ್ ಶೆಟ್ಟಿ ಈರಾ ಪಂಡದು ನಿತೇಶ್ ಶೆಟ್ಟಿ ಈರಾ ಇನ್ನಿತ್ತ ದಿನತ್ ಪುಟ್ಟು ಪರ್ಬನ ಆಚರಣೆ ಮಲ್ತಂದುಲೇರು ಆರ್ನ ಭವಿಷ್ಯತ್ತಿಗೆ ಎಡ್ಡೆಪ್ಪು ಬಯಕ್ಕೊಂದು ಹ್ಯಾಪಿ ಬರ್ತ್ಡೇ ಪನೊಂದುಲ V4 ನ್ಯೂಸ್ ವಾಹಿನಿದ ಮುಖಾಂತರ ಹ್ಯಾಪಿ ಬರ್ತ್ಡೇ ಏನಲೆ ಕೊಡು ರಡ್ಡು ಬೊಂಡ ಮೇರ್ನ ತಾರಾಯಿ ತಾರ್ನ ತೇರ್ನ ಲೆಕ್ಕಡೆ ರಡ್ಡು ಬೊಂಡಲ ತಿಕ್ಕೊಂದುಂಡು ನಿತೇಶರ ಕುಡರ ಹ್ಯಾಪಿ ಬರ್ತ್ಡೇ ಅಂಚನೆ ಇನಿ ಗೋಲ್ಮಾಲ್ ಫಿಲ್ಮ್ ಒಂದು ಬತ್ತಿತ್ತು ಎಂಗ್ಲ ತುಳುನಾಡು ಆ ಗೋಲ್ಮಾಲ್ ಫಿಲ್ಮ್ ದ ಒಂಜಿ ಪ್ರೊಡ್ಯೂಸರ್ ಅಕ್ಷಯ್ ಪ್ರಭು ಅಜೇಕಾರ್ ಬಂದು ಅಕ್ಷಯ್ ಪ್ರಭು ಅಜೇಕಾರ್ ಬಾರಿ ಒಂಜಿ ಎಲ್ಲಿಯ ಪ್ರಾಯಡೆ ಸಿನಿಮಾನ ನಿರ್ಮಾಣ ಮಲ್ತಿನಾರು ನನ್ನ ಬಾಯೋ ಪನ್ಪನ ಒಂಜಿ RSB ಕೊಂಕಣಿಡ್ ಸಿನಿಮಾ ಬರ್ಪುಣು ಐತಲ ಒಂಜಿ ನಿರ್ಮಾಣದ ಜವಾಬ್ದಾರಿನ ದೇತನೊಂದುಲ್ಲೇರು ಮೇರೆಗ್ಲ ಎಂಗ್ಲ ವಾಹಿನಿದ ಮುಖಾಂತರ ಹ್ಯಾಪಿ ಬರ್ತ್ಡೇ ಪನೊಂದುಲ್ಲ ಮೇರ್ನ ಭವಿಷ್ಯತ್ಲ ಒಂಜಿ ಎಡ್ಡಾವಡು ಮೇರ್ನ ನನ್ನ ಬರ್ಪನ ದಿನಲು ಸುಖಮಯ ಆದುಪ್ಪಡು ಪನ್ಪನೊಂಜಿ ಶುಭ ಹಾರೈಕೆ ಎಂಗ್ಲ ವಾಹಿನಿದ ಮುಖಾಂತರ ಅಕ್ಷಯ್ ಮೇರೆಗ್ ಪುಟ್ಟು ಬರ್ಬದ ಎಡ್ಡೆಪ್ಪುಲ್ ಅದೇ ಅಂಚ ನನ್ನ ಕೂಡೊಂಜಿ ವ್ಯಕ್ತಿ ಉಲ್ಲೇರು ಇನ್ನೊಂಜಿ ಬಾರಿ ವಿಶೇಷವಾಯಿನ ವ್ಯಕ್ತಿ ದೂರದ ಊರುಡು ಕುವೇಟುಡುಲ್ಲೇರು ಪ್ರಶಾಂತ್ ಪೂಜಾರಿ ಪಂಡದು ಮೇರ್ನ ವಿಶೇಷತೆ ಬಗ್ಗೆ ಪನೋಡು ಬಣ್ಣದಂಡ ಮಕ್ಕಳು ಕಂಡಾನಿ ಬಡಿದಿ ರಡ್ ಜನಲ ಮದುವೆ ಅದು ಫುಲ್ ಕುವೇಟೆಡ್ ಸೆಟ್ಲ್ ಆಗ್ತಿದೆ ಫೋಟೋ ಬರ್ತೇನೆ ಪ್ರಶಾಂತ್ ಪೂಜಾರಿ ಮೇರ್ನ ವಿಶೇಷತೆ ದಾದ ಪನ್ನಗ ಅನೆಸ್ಥೇಷಿಯಾ ಡಿಪಾರ್ಟ್ಮೆಂಟ್ ಕೆಲಸ ಮಲ್ತೊಂದುಲೆ ಒಂಜಿ ನರ್ಸಿಂಗ್ ಡಿಪಾರ್ಟ್ಮೆಂಟ್ ಡಾಕ್ಟರ್ ಅವು ಪನ್ನ ಮತಿ ತಪ್ಪವನತ ಆಂಡ ಈ ಕೊರೋನಾದ ಒಂದು ಅಟ್ಟಹಾಸ ಜೋರಾಯಿ ಹಿಡಿದವರ ಐತ ಒಂಜಿ ಶುಶ್ರೂಷೆಗೋಸ್ಕರ ಟ್ರೀಟ್ಮೆಂಟ್ಗೋಸ್ಕರ ಕೊರೋನಾ ವಾರಿಯರ್ಸ್ ಆದ ಐತ ವಿಷಯ ಒಂಜಿ ಬೇಲೆ ಮಲ್ತೊಂದುಲೆ ಕಣ್ಣನಿ ಬಿಡಿದಿ ರಡ್ಡು ಜನಲ
ಅಕ್ಕಲ್ನ ಜೀವದ ಒಂಜಿ ಪೋಡಿಗೆನು ದೂರ ದೀವೊಂದು ಕುವೈಟೆಡ್ ಕೊರೋನಾ ವಾರಿಯರ್ಸ್ ಅದು ಬೆನೊಂದುಲ್ಲೇರು ನಿಜವಾದ್ಲ ಒಂಜಿ ಮಲ್ಲ ಸೆಲ್ಯೂಟ್ ಎಂಗಲ್ನ ವಾಹಿನಿದ ಮುಖಾಂತರ ಅಂಚನೆ ಪ್ರಶಾಂತ್ ಪೂಜಾರಿ ಮೇರೆಗೆ V4 ನ್ಯೂಸ್ ಚಾನಲ್ ದ ಮುಖೇನ ಹ್ಯಾಪಿ ಬರ್ತ್ಡೇ ಪನೊಂದುಲ್ಲ ದೇವೇರ ಆಯುರ ಆರೋಗ್ಯ ಐಶ್ವರ್ಯ ಮಾತಾ ಕೊರದು ಮೇರೆನ ಕಾಪಾಡ ಪನ್ಪನ ಶುಭ ಹಾರೈಕೆ ಪ್ರಶಾಂತ್ ಪೂಜಾರ್ಲೆ ಪುಟ್ಟು ಬರ್ಬದ ಎಡ್ಡೆಡು ಪುಲಿ ಎಸ್ ಇತ್ತೆ ಅಕೇರಿಗೆ ಒಂಜಿ ರಡ್ಡು ಪಾತೆರ ಪನೋಡು ಪನ್ನೊಂದಂಡ ಎಂಗ್ಲ ಕಾರ್ಯಕ್ರಮ ಮುಗಿಪಾವನ ಪೊರ್ತು ಬತ್ತನು ಒಂಜಿ ವೀಕ್ಷಕರಿಗೆ ಒಂಜಿ ತಾರಾಯಿ ದೆಪ್ಪುನ ವಿಷಯ ಅಕೇರಿಗೆ ಒಂಜಿ ರಡ್ಡು ಪಾತೆರ ಪನೋಡು ಪನ್ನೊಂದಂಡ ಇರ್ದಾದ ಅನ್ಪರಿ ಕಾಲರ್ಸ್ ಎಲ್ಲ ರೆಡಿ ಉಲ್ಲ ಅಂಡ್ ಕಾಲ್ ದೆಪ್ಪುನತ್ ಪುರ್ಸೊತ್ತು ಎಂಗಲ್ಡೆ ಇಜ್ಜಿ ಅಂದೆ ಸರಿ ಯಾನ್ ಈ ತಾರಾಯಿ ದೊಪ್ಪುನ ಬಗ್ಗೆ ದಾದ ಪನ್ಪಿನ ಈ ತಾರಾಯಿ ದೊಪ್ಪುನಕ್ಲಿಗೆ ಇತ್ತ ಇನಿ ಕೋಡೆ ಪೂರ ಬೇಡಿಕೆ ಜಾಸ್ತಿ ಉಂಟು ಅವೇನೇ ದುರುಪಯೋಗ ಅಂತ ಒಂದು ನಮ್ಮ ಬಾಯಿಗೆ ಬತ್ತಿನ ರೇಟ್ ದೆಪ್ಪುನತ್ ಜನಕುಲೆ ಅನುಕೂಲ ಆಪಿಲಕ ಇಂಚ ಬೋಡ ಅಂಚ ದೆತ್ತದು ದುಂಬುದ ಕಾಲಡ್ ಮಾತ ಒಂಜಿ ಸೇರಾರಿ ರಡ್ಡ ತಾರಾಯಿ ಅಂಚ ಕೊರಂತೆ ಇತ್ತೆ ಒಂಜಿ ಕಾಸ್ತ ರೂಪೋಡ ಇತ್ತ ಕಾಸ್ತ ರೂಪ 5 ರೂಪಾಯಿ 7 ರೂಪಾಯಿ 8 ರೂಪಾಯಿ 100 ರೂಪಾಯಿ 100 ರೂಪಾಯಿ ಇಂಚ ದಾದಂಡಲ್ಲ ಒಂಜಿ ದಪ್ಪೆರ ಲೆತ್ತೇರ್ನ ಒಂಜಿ ನಿಯಮಿತವಾಯಿನ ಒಂಜಿ ರೇಟ್ ದೆತ್ತದು ಅಂಚನೆ ಇತ್ತ ಈ ತಾರಾಯಿ ದೊಪ್ಪುನಗಳ ಕೆಲವು ಬೇಡಿಕೆನು ಪೂರ ಪಂಡೆ ಸರ್ಕಾರ ಒಂದಿಕಲ ಒಂಜಿ ಕೊರೋಡು ಖಂಡಿತ ಖಂಡಿತವಾದ್ಲ ಕೊರಪ ಈ ಮರಿಯಾಲ ಬಂಗ ಜಾಸ್ತಿ ಮರಿಯಾಲಡ್ ಪಾಮ ಜಿಪ್ಪುಣು ತಾರ ಮಿತಾರೆಲ್ಲ ಬಂಗ ಬಾರಿ ರಿಸ್ಕ್ ದಲ ಬೇಲೆ ಪನ್ಪೇರು ಆತು ರೇಟ ಈತು ರೇಟ ಆಂಡ ಆತೆ ಬಂಗದಲ ಬೇಲೆ ತಾರಾಯ ದೊಪ್ಪುನ ಓಡಾಂಡ ಇಡಿ ಜೀವನ ತಾಂಗೊಂದು ಪೋಡು ಚೋಲಿ ಪೂರ ಪೋಪುಂಡು ಏನಲ್ಲ ಎತ್ತಿನೇಕ ಸೊಲ್ಮೇಲು ಖಂಡಿತವಲ್ಲ ಎಂಗಲ ಕಾರ್ಯಕ್ರಮದ ತಾರಾಯಿ ದೆಪ್ಪು ನಂಚಿನ ತಾರಾಯಿ ತಾರನಾಥರನ್ ಲೆತ್ತ ಅಕ್ಕಲ್ನಲ ಬಂಗ ಸಮಸ್ಯೆ ಸುಮಾರು ಪುಣು ಲಾಕ್ಡೌನ್ ಹಿಡ್ದವರ ಕೆಲವರಿಗೆ ಕೆಲವು ಬಿತ್ತಿಲಿಗೆ ಅಂಚಿಂಚಿ ಮತ್ತು ಪೋಯರಾಪುಜಿ ಸರ್ಕಾರ ಮೊಕ್ಕಲ್ನಲ ಒಂಜಿ ಪಾತೆರನು ಬೇಡಿಕೆನು ಕೇನೋಡು ಪನ್ಪನ ಒಂಜಿ ವಿಚಾರನ ದಿವೊಂದು ಇನಿತ್ತ ಈ ತೆಲಿಪುನ ಪೊರ್ತುಗು ಇಡೆಗೆ ಮುಗಿತಲದ ಚುಕ್ಕಿ ಪಡೊಂದುಲ್ಲ ನನಾತ್ ಕಾಲ್ ಮಲ್ತೊಂದು ಪ್ಲೇ ವಿಡಿಯೋ ಕಡಪಡೊಂದು ಪ್ಲೇ ಪನೊಂದು ತೆಲ್ತಂದು ಪ್ಲೇ ಸೊಲ್ಮೇಲು ಪವರ್ ಸ್ಟಾರ್ ಸೂಪರ್